ತಲಿಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿಪಾಲೆ ಪಾ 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 ಬಲೆ ತಲಿಪಾಲೆ ಪಾ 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 ಪಾ. ಮಾತೆರೆಗಳ ಸೊಲ್ಮೆಲು ರೋಹನ್ ಕಾರ್ಪೊರೇಷನ್ ಬಲಿ ತೆಲುಪಲ್ಲಿ ಕುಸಾಲ್ದ ಪಂತದ ಎಸ್ ಎಲ್ ಪತ್ತತಿ ಸಂಚಿನ ಲೆಕ್ಕಲೆ ಮಾತೆರೆಲ್ಲ ಮೋಕೆದ ಓಡಾಡಿ ತಗೊಂಡು ಬಂದ್ರೆ ತುಳುನಾಡದ ಕುಸಾಲ್ದ ಕಲಾವಿದರಿಗೆ ಕೊಂಚ ಮಲ್ಲ ವೇದಿಕೆ ಕೊರಡು ಬಂದ ಚಿತ್ತಿನ ಆಸೆ ಅಂಗಲ್ಪುಡು ಉಂಡು ಮಲ್ದಿನ ಚಿತ್ತಿನ ಲೇಸ್ ದೇಪಂಡ ತೆಲಿಕೆನೆ ಸ್ವರ್ಗಗೆ ಭೂಮಿದ ಮಿತ್ತಿನ ನಮ್ಮ ಸ್ವರ್ಗನ ಎಂಚ ಕಟ್ಟೋಲಿ ಎಂದು ಪಂಡ ನಮ್ಮ ತೆಲ್ತೊಂದು ಕೊಡರಿಯನ್ನು ತೆಲ್ಪ ಒಂದು ನಮ್ಮ ಬದುಕಿನ ಮೊಡೆಯೋಡು ಪಂಪಿನವು ತೆರಿದಿನಕುಲು ಪಂತಿನ ಚಿತ್ತಿನ ಪಾತ್ರೆ ವಿಶೇಷವಾದ ಡಿ ವಿಜಿಲ ಒಂದೇ ಪಾತ್ರೆ ಪೇರು ನಗುತ್ತ ನಗಿಸುತ್ತ ಬಾಳುವುದು ಅತಿಶಯದ ಧರ್ಮ ಅಂದು ಪನ್ಪೇರು ಅಂಚಿತ್ತಿನ ಧರ್ಮವನ್ನು ಪಾಲನೆ ಮಲ್ತಂದು ಮಲ್ದಿನ ಅಂಚಿತ್ತಿನ ಒಂಜಿ ಲೇಸಿಗೆ ತೆರಣ ದಿಂಜಾದಿರ್ ಸಿಟಡೆಲ್ ಡೆವಲಪರ್ಸ್ ಅಂಚನೆ Sun premium refined sunflower oil ಅಂಚನೆ Santosh two star rice Bhadravati ಐತ ಒಟ್ಟುಗು ಮರ್ಗಿಲ್ದ ಸಹಕಾರ ಉಂಡು ರೈ ಎಸ್ಟೇಟ್ ರಡ್ಡು ಸಾರತ್ತ ಐನೆಟ್ ಸುರ್ಮಲ್ದಿನ ಚಿತ್ತಿನ ಒಂಜಿ ಸಂಸ್ಥೆ ಮಂಗಳೂರು ಅಂಚನೆ ಮೈಸೂರು ವೇರಸ್ ಅಂಚನೆ ಬೆಂಗಳೂರು ಯೋಜನೆಯನ್ನು ದಿವಿಡೊಂದು 5,000 ಹೆಚ್ಚ ಸಂತೃಪ್ತ ಗ್ರಾಹಕರನ್ನು ದೆತ್ತೊಂದಿನ ಚಿತ್ತಿನ ಒಂಜಿ ಸಂಸ್ಥೆ ಎಡ್ಡೆ ಇಲ್ಲುಲೆನ್ ಕಟ್ಟುನ ಚಿತ್ತಿನ ವ್ಯವಸ್ಥೆಯನ್ನು ಬಾರಿ ಬೋಡ್ತಿಲಕ ಮಾತ ವ್ಯವಸ್ಥೆಯನ್ನು ಒದಗಾದ ಕೊರದು ಮಲ್ತೊಂದುಂಡು ಆಯ್ತ ಒಟ್ಟುಗು ಶಾರದಾ ರಿಸಾರ್ಟ್ಸ್ ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಅಕಲನುಂಡು Bhargav enterprises Akshaya kitchen equipments ಮಕ್ಕಳ ಮಾತ ಸಾಕರು ನೆನವರಿಕೆ ಮಲ್ತೊಂದು ಅಕಲೆಗ್ಲ ಸೊಲ್ಮೆನ್ ಪನೊಂದು ಈ ಒಂಜಿ ಪಂಥನು ಸುರ್ಮಲ್ ಚಿತ್ರ ಪೊರ್ತು ಪಂಥ ಮಲ್ಪಡು ನಾಂಡ ಅಕಲ ದುನ್ನ ಬಣ್ಣ ಏತ್ ತಪ್ಪು ಒಪ್ಪುದಾದ ಪನ್ಪಿನೇನು ಲತ್ತದು ತುಂಕುದು ಅಂಚಿ ದಂಗಂದಿ ಲೆಕ್ಕ ಇಂಚಿ ದಲಂಕಂದಿ ಲೆಕ್ಕ ನಡಂಜಿ ಮರ್ಗಿಲ್ಗ್ ಮಗ್ರಂದಿ ಲೆಕ್ಕ ನ್ಯಾಯಗೂ ಸರಿಯಾದ ತೀರ್ಪು ಕೊಟ್ಟು ನಂಚಿತ್ತಿನ ಜವಾಬ್ದಾರಿ the ಬೇಲೆನ್ ಮಲ್ತೊಂದುಲ್ಲೇರು ನಮ್ಮ ತುಳುನಾಡದ ಇನ್ನು ಸಾಧಕರ ನಂಚಿತ್ತಿನ ಗುರು ಕಿರಣ್ರು ಏ ಪನ್ನ ಸಿನಿಮೋರ್ದು ಸುರು ಮಲ್ತದ್ದು ಕರೀನ 30 ವರ್ಷೋರ್ದಿಂಚಿ ನೂದೆರ್ದಲ ಹೆಚ್ಚ ಸಿನಿಮೊಲೆಡ್ ಸಂಗೀತ ನಿರ್ದೇಶನ ಮಲ್ದಿನ ಚಿತ್ರ ನಮ್ಮ ಪೆರ್ಮೆದ ಸಾಧಕ ಕಲಾವಿದೆ ಅಭಿನಗಾರೆಲ ಅಂದು ಗುರು ಕಿರಣ್ ನಿಕಲ ಮಾತೆರ ಪರವಾದ ಮೋಕೆಡೆ ದುಕೊನೊಂದಿಲ್ಲ ಅಂಚನೆ ಕರೀನ 17 ವರ್ಷೋರ್ದಿಂಚಿ ತುಳು ಭಾಷೆ ಬದುಕಿನ ಮೆಂಚ ಒಂದು ಚಿತ್ತಿನ ನಮ್ಮ ಟಿವಿದ ಗುರುಕಾರ್ಲ ಚಿತ್ತಿನ ಡಾಕ್ಟರ್ ಶಿವಶರಣ ಶೆಟ್ಟರ್ ನಿಕಲ ಮಾತೆರ ಪರವಾದ ಮೋಕೆಡೆ ದುಕೊನೊಂದಿತ್ತೆ ಕಲಕ ಬರ್ರೆವಲ್ಲೇರು ಸಮರ ಸಾರಥಿ ಕುಡ್ಲ ಸಂಗತಿ ದಾದ ಅಂದ ಬಂಡ ಒಂಜಿ ಪ್ರೀತಿ ಮರ್ಚೊನ್ನೊಂದುಲ ಪನ್ಪ ಕೊಡೊಂಜಿ ಪುದರುಂಡು ತುಳುಟು ಅಂಚಿತ್ತಿನ ಲವ್ ಮಲ್ಪರೆ ಫಿದಾಡಿನ ಅಂಚಿತ್ತಿನ ಒಂಜಿ ಕತೆ ಎಂಚ ಕನ್ಪೇರು ತೂಕ ಎಂಚ ತೆಲ್ಪರು ಕಾತೊಂದುಪ್ಪುಗ ಎದುಕೊನ್ಗ ತಾಟಿದ ಒಟ್ಟುಗು ಸಮರ ಸಾರಥಿ ಕಲಾವಿದರೇನು. ತಲೆ ಮಗ ತಲೆ ನನ್ನ ಬ್ಯಾಗ್ ಹೊಂಟಿದೆ. ಓ, ಓ, ಉಂದೆ. ಎಲ್ಲ ತಲೆ ಹೊಂಟಿದೆ. ತಲೆ ಹೊಂಟಿದೆ. ಛೆ. ತಲ್ಲೆ ಬರ್ ಇಂಚಿನ ಇಂಚಿನ. ಛೆ, ಓ, ಯವ್ವ, ತಲೆ ಜಾರುಂಡಿ. ಹೊಂಟಿದೆ. ಛೆ, ಓ. ತಲೆ ಹೊಂಟಿದೆ. ಮೋಲು ಮೋಲು ಇಂಚಿ ತಿರುಗಿ ಇಂಚಿ ನಡೆ. ಮೋಲ್ದಿದ ಅಮ್ಮೋ. ಎನ್ನೊಂಜಿ ತೊಟ್ಟೆ ನೀ ಓಲ್ದೀಪುನಿದೆ. ಯಾನೋಲ್ಲ ದೀದಿಜಿ. ಎಂಕ ಇನಿ ಸುಳ್ಯಾಡ್ ಒಂಜಿ 500 ತಾರಾಯ್ದ ತಾರಾಯ್ದ ಎಪ್ಪೆರ ಒಂಜಿ ಆರ್ಡರ್ ತಿಕ್ಕದಂದೆ ಅಂಚ ಯಾನು ಒಂಜಿ ವಾರ ಇಜ್ಜಿ ಯಾನು ಸುಳ್ಯಾಗ ಪೋಂದುಲ್ಲ ಜಾಗ್ರತೆ ಅವ. ಪಪ್ಪ ಓ ದೇವರೇ, ಇರುತ್ತೆ ಒಂಜಿ ವಾರ ಆ ದೂರದ ಸುಳ್ಯಗ ಪೋದು ತಾರೆ ಜೆತ್ತೊಂದುಲ್ಲರೆ ಪಪ್ಪ ಹೋಗ್ತಾರಾ? ಪೋಪೆ ಹೋಗ್ಬಾರೆ ಪಪ್ಪ. ಪೋಪೆದೆ ಹೋಗ್ಬಾರೆ. ಪೋಡು ತಾರಾಯ್ದ ಎಪ್ಪೆರ ಪೋಡು. ದೈ. ತಾರಾಯ್ದ ಎತ್ತನೈಟ ನಿನ್ನನ್ನು ಎಲ್ಲಿ ಅರ್ಧ ಅದೇ ಮಗ. ವಾ. ನಿನ್ನನ್ನು ಈತ್ ಎಲ್ಲಿ ಅರ್ಧ ಈತ್ ಮಲ್ಲ ಮುಟ್ಟ ಮಂತೆ ಎಂಚ ಎಂಚ ನಿನ್ನನ್ನು ಈತ್ ಎಲ್ಲಿ ಅರ್ಧ ಈತ್ ಮಂಟ ಮಂಟ ಮಲ್ತತ್ತದೆ ಮಗ. ಅಂದ್ ಪಪ್ಪ. ಯಾನು ಏತ್ ಬಂಗೋಡು ಮಲ್ತಂದು ಗೊತ್ತು ನನಗೆ. ಆ. ಆತ ಬಂಗೋಡು ಮಲ್ತದೆ ಇತ್ತ ಈ ಪೋರ್ತಿ ಬಂದ ಯಾನ್ ದಾದ ಮನ್ಪುಂಡೆ ಎಂಜಿನ ಮನ್ಪುಂಡೆ. ಪಪ್ಪ ಉಂತಾಲೆ ಇರ್ನೆಂಚೆ ತಿಗಳಾಟ ಒರಾಮೆಕ್ ಒರ ಈಮೆಕ್ ಒರಾಮೆಕ್ ಒರ ಈಮೆಕ್ ಡೈಲಾಗ್ ಉಂತಿರಲ್ಪ ಬಗ್ಲೆರ ಸನ್ನಿಯರು. ಇರುವ ನಿಮಿಷ ಮನ್ಕೊಡು ಬಂತೇರಿ. ಹಾ. ಉಪ್ಪು ನಿನ್ನ ಮಾಡ ಪತ್ತೇ ನಿಮಿಷ ಒಕ್ಕದ ಅನ್ಪುಣಿ 10 ನಿಮಿಷ ಖಾಲಿ ಕೊರ. 10 ನಿಮಿಷ ಡೈಲಾಗ್ 10 ನಿಮಿಷ ನಡಪುನು. ಹಾ. ಆಲೆ ಕೊಡಿರಗಿ ಇನ್ನೆನ್ನು ಒಂಜರೆ ಗಂಟೆಲ ಒಯ್ಪುಲಿ ತಾಲೆಜಿ ಅರಮನೆ ಕೊಂಚ ಇಂಚನ ಸುತ್ತಬಾರ್ದು ಅಲ್ಲೆ. ಅದಕ್ಕೆ ಅರಮನೆಗೆ ಸುತ್ತುಪಾಡು ಒಂದಿಜ್ಜಿ. ನಾನೆ? ಇತ್ತವರಿ ಬರ್ಪೆ. ಹಾ. ಬತ್ತದ ಇರುವ ನಿಮಿಷದ 45 ನಿಮಿಷ ಮನ್ಪೆ ಬೊಕ್ಕ ಖಾಲಿ ನಿಮಿಷ ನಮ್ಮ 15,000 ತಪ್ಪು. ಅಕ್ಕ. ಹಾ. ಹಾ, ಹಾ. ಆಣದ ಮಗ. ಆಂಡಲ ಪಪ್ಪ ಈರ್ ನನ ಆ ಮಲ್ಲ ತಾರದ ಮಿತ್ತು ಪೋದು ಇರಗ ಬಾಜೆಲ ಆಂಡ ಉಂಡತ್ತೆ ಆ ಚೌಲಿ ನೀರು ಪರೋಡ್ಚಿ ಪಪ್ಪ ಯಾನಿ ಬ್ಯಾಗಡ್ ಥರ್ಮಸುಡು ಬೆಚ್ಚ ನೀರು ದೀತೆ ಅವೇನ್ ಮಾತ್ರ ಪರ್ಲಾವೆ. ಆವು ಮಗ ಆವು ಬರ್ಪೆ. ಆದತ್ತು ಪಪ್ಪ ನಾನು ಇರಗ ಅಲ್ಪಣತೆ ಬಾಡ ಮಿನಿ ಆಂಡ ಅಕ್ಲಿರಗ ನುಪ್ಪು ಕರ್ಪೆರತೆ. ಅಂದ್. ಆ ನುಪ್ಪು ದೊಟ್ಟಿಗೆ ಬಂಗುಡೆ ಮಿನಿ ಮಿನಿ ಕೊರಿಯರುಂಡ ಆಯ್ತಾ ಮುಟ್ಟೆ. ಅವು ಮುಟ್ಟದ ಆತಮಲ್ಲ. ನಮ್ಮಡ ಖಾಲಿ 10 ನಿಮಿಷ ಉಪ್ಪುನತೆ. ಆ. ಯಾನಂಚೆ ಇರುವಾಗ ಒಯ್ತೀನಿ. ಮುಟ್ಟೆನು ಒಯ್ಪೊಡ್ಚಿ ಮುಟ್ಟೆನು ಒಯ್ಪೊಡ್ಚಿ ಮುಟ್ಟೆ ಎಲ್ಲೇನಪ್ಪಾಡು. ಬನ್ನಿನಿ ನಿನ್ನ ನೀ ಈತೆಲ್ಲ ದೀತ್ ಮಲ್ಲ ಎಂಚ ಮಂತ ಎಂಚ? ಆ ತಾರೈದ ಮರಕ್ ಬರ್ತದ ತಾರೈನ್ ಕೊಯ್ದತ್ತ ಅಂಚ ಬನ್ನಿನಿ ಅಂಚ ಅಕಲ ಮುಟ್ಟೆ ಕೊರಿಯರ್ನ ದೊಂಡೆಡ್ ತಿಕಾಲ ಅಂದ್ ಗೊತ್ತಾನತ್ತ? ತಿಕ್ಕಲ್ದ ದಾದ ಅನ್ಪರ್? ದೊಂಡೆಡ್ ತಿಕ್ಕಲ್ದಲ್ಲ. ದಾಲ ಯಾನ್ ಸೈಪುಜಿ. ದಾನೆ ದಾದ ಅನ್ಪರಿ? ಓ ದೇವರೇ, ಈ ರೀತಿ ಎಂಕ್ ಕೊರಂದೆ ಪರ್ನ? ದಾದದೆ? ಗಂಗಾಸಾರ. ಗಂಗಾಸರ ನಾವು. ಬಾಬಾಕ. ಗಂಗಾಸರ ಅತ್ತ, ಬೆಚ್ಚ ನೀರ್ ಬರ್ನಿ. ಬೆಚ್ಚ ನೀರ ತೋ ಗಂಗಾಸರನೆ. ಬೆಚ್ಚ ನೀರ್ದೆ? ಅತ್ತು ಗಂಗಾಸರ. ಅವೆಂತ ಗೊತ್ತು? ಇರು ರಡ್ಡು ಸರ ಇಂಚ ಕೂಟ್ಯಾರು. ಮತ್ತೆ ಸರಿ ಥರ್ಮಸ್ರಿ ಬೆಚ್ಚ ನೀರು ಕೊಡ್ತಿಜನ, ಅವು ಬೆಚ್ಚ ಜಾಸ್ತಿ ಇತ್ತನೆ, ಐಕೆ ಚೌಲ್ ನೀರು ಕೂಟದ ಬರ್ನಿ. ಅತ್ತತ್ತು. ಬೊಕ್ಕ ಇರಿಂಚ ಬೆರಲ್ ಪಾರ್ದಿಂಚ ರಕ್ತ ಯಾರು? ಅವು ಬೆಚ್ಚ ಉಂಡು ಬಿರಲ್ ಬಾರ್ದು ತೋಯ್ನಿ. ಓ ದೇವರೇ, ಪೊಪ್ಪಲ ಪೋದಾಂಡು ನನ್ನ ಒಂಜಿ ವಾರ ಪೊಪ್ಪ ಇಜ್ಜೆರು ಯಾನ್ ಒರ್ತಿಯ ಮರ್ಲರ್ಲ ಕಾಪುಂಡು. ಒಯ್ಕ್ಲೆನ ಲವ್ವರ್ಗೆ ಒಂಜಿ ಫೋನ್ ಮಂತ್ ಕೇಳಿದ ಆಯ್ ಓಲ್ಲೇನು. ಹಲೋ, ಒಲ್ಲಾರ ಬಾಬಾ? ದಾದೆ ಮೂಲ ಒಲ್ಲಾರ? ದಾಲೆಜ್ಜಿ ಬಾಬಾ, ಎನ್ನ ಪೊಪ್ಪ ಉಂಡತೆ, ಒಂಜಿ ವಾರದ ಮಟ್ಟಿಗೆ ಸುಳ್ಳೆಗೆ ಪೋತೇರು ಅನ್ನಂದು ಏರ್ ಹೆಜ್ಜರಿಲ್ಲಲ್ಲ, ಇರ್ ಬೇಗ ಬಲೆ. ಮೂಲೆ ಉಲ್ಲರ? ಓ ದೇವರ, ನಿಕ್ಕೊಂಜಿ ಅರ್ಬೆ ಬಲ ಬಲ ಬೇಗ ಅಲ್ಲ. தானே பொண்ணு. மனசெங்கு தெரியந்து போவா. ಆತ ಬೇಗ ಸ್ಪೀಡ್ ಬಂದ್ಪುಣ್ಯ ಮಂಗ. ಆ ಸ್ಪೀಡ್ ಬಂದ್ಕೊಂಡೆ. ಯಾನು ಅಲ್ಪಿರ್ದು ಫೀಲ್ಡ್ ಬರ್ತೀನಿ. ಓ ಓ ಫೀಲ್ಡ್ ಒಯ್ಟ್ ಬರ್ತೀನಿ. ಫೀಲ್ಡ್ ಬರ್ತೀನಿ. ಅವೇ ಒರಾನೆ ಫಾರ್ವರ್ಡ್ ಏನಂಚ? ನೀನನ್ ತೂನಾಗ ಹೆಂಗ್ ಫಾರ್ವರ್ಡ್ ಆನೆ ಫುಲ್ ಆಯ್ತು ಅಂಚೆ ರಪ್ಪ ಫಾರ್ವರ್ಡ್ ಆಯ್ನಿ. ಫಾರ್ವರ್ಡ್. ಅಪ್ಪ ದೇವರೇ. ಆಂಡಲ್ ಒಂಜಿ ಫೋನ್ ಮನ್ಪುನ ತಕ್ಷಣ ಬತ್ತಾತ. ಆಂಡಲ್ ಒಂದು ಕೋಲೆಂಚಿನ ಮರ ನಿನ್ನ. ದಾದ? ಒಂದಾದ ಡ್ರೆಸ್ ದಾದ ನಿನ್ನ? ಎನ್ನ ಡ್ರೆಸ್ ಅವಸ್ಥೆ ಕೇಂಡ. ದಾನೆ? ಈ ಲೆತ್ತ ಅಂದ್ ಬಣ್ಣದ ರಪ್ಪ ಯಾನ್ ಬಲ್ತೊಂದು ಬರ್ತೀನಿ. ಬಲ್ತ. ಯಾನ್ ಬಲ್ತೊಂದು ಬಂದಾಗ ನಿನ್ನ ಇಲ್ಲಿ ಬಣ್ಣದ ಬರಿತಾ ಎಲ್ಲ ಹೋಗುದಿನಿ ಬರಿತಾ ಎಲ್ಲ ಅಲ್ಲಿ ಪೊಸತ್ತು ಮದ್ನ ಮದ್ಮಾಲೆ. ಅಕಲು ಸರಸ ಸಲ್ಲಾ ಪಡುಲ್ಲೇರು. ಉಲ್ಲೇರು. ಯಾನ್ ಪೋದ ದಾನನ್ ತೂಪೆ ಅಕಲು ರಪ್ಪ ನನ್ ತೂಯಿನಿ. ಅಕಲು ಒಂಜಿ ಕೊರ್ನ ಪೆಟ್ಟು ತೂವೋಡು ಎಂಕ್. ಅಂಗಿ ಪ್ಯಾಂಟ್ ಪೂರ ಪರ್ತು ಬಾರ್ದು ಖಾಲಿ ಇರೆ ಬತ್ತೊಂದು ಬೈದಿನಿ. ಇರೆ ಕಟ್ಟೊಂದು? ಇರೆ ಉಂಡು. ಇರೆ ದಕ್ಕೆ ಅಂಚ ಕುಂಟು ಇಜ್ಜಿ ಬಂಡದು ಆಮೇಲೆ ಆಜಿರ್ ಬಾಂಡ್ ಒಂಜಿ ರಡ್ಡು ಕುಂಟು ಬಾಂಡ್ ಬರ್ತೀನಿ. ಆಂಡ ಈ ಕುಂಟು ಪಾಡ್ನೇ ಪಾಡ್ನಿ, ವಾ ಮರ್ಯಾದಿ ವಾ ಮರ್ಯಾದಿ. ಬುಕ್ಕ ಮರ್ಯಾದೆ ಪನು. ಪೂರ ಕೊಂಜ ನಕಲು ಕೇಣ್ಣು. ನನ್ನದು ಬಂದಿದ, ನನ್ನದು ಬಂದಿದ, ಅದು ಬಂದಿದ, ಇದು ಬಂದಿದ, ಒಂದು ಕೊಂಜ ಬಂದ್ಮಣಿ ಆಫ್ ಬಿರಿಯಾನಿ ಹೇಳಿದ್ದೇನೆ ಬಂದಿದ. ಆತ ಕೇನಂದು ಬೊಕ್ಕ ಕುಲ್ಲುವೆರ? ಒಂದು ಡ್ರೆಸ್ ಹೋಯ್ತಾ? ಹೋಯ್ತಾ? ಡೆಲಿವರಿ ಬಾಯ್ನ. ಓ, ಡೆಲಿವರಿ ಆಯ್ನಾಕ್ಲು ನಾನ ಜಾಲ ತೂಪು ನಿಂದ ಟೊಂಜಿ ಹೊಟ್ಟೆದಾನೆ. ಅವನಿನ ಕಿತ್ಕಿಲ್ ಮಾರೀನಿ. ಕಿತ್ಕಿಲ್ ಬಾರಿ. ಕಿತ್ಕಿಲೆ. ಹಾ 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 ಅವಂದು ಅತ್ತು. ಯಾನ್ ಪನಿ ಡೆಲಿವರಿ ಬಾಯ್ ನಕಲ. ಹಾ ಹಾ ಒಂಜಿ ವೇಳೆ ಡೆಲಿವರಿ ಅದು ಆನು ಬಾಲೆ ಅಣ್ಣ ನೇನ್ ಪಾಡ್ರೆ. ಅಂಚ ಅತ್ತು. ಬೊಕ? ಅವಿ ಫುಡ್ ಮತ ಕಂತ ಕೊರ್ಪೆರತ. ಅವು ಅಕ್ಲು ಪಾಡ್ನ. ಓ, ಅಕ್ಕಲು ಪಾಡ್ನ. ಅಂಚ ಪೊಂಜ ನಕಲು ಕೇನಿನಿಂದ. ಅಂಚ ಮರ್ಯಾದಿ. ಅತ್ತು. ಒಂದು ಓಕೆ. ಒಂದು ಪ್ಯಾಂಟ್ ಎಂಚಿನ ನಿನ್ನ? ಓರ ತಿರ್ಪು ಒಂದು ಹೆಚ್ಚಿನ ನಿನ್ನ? ಎಂಬ್ರಾಯ್ಡ್ರಿ. ಅವು? ಎಂಬ್ರಾಯ್ಡ್ರಿ. ಚಕ್ಕೆ ಅವು ಎಂಬ್ರಾಯ್ಡ್ರಿ ರೇತಿ ಎಂಬ್ರಾಯ್ಡರಿ ಯಾಲ ಸಾರಿ ಬಂದರ. ನಿಕ್ಲ ಬರ್ಪುಜಿ ಕಾ ಹಾ ನು ಮಾತ್ರ ಭಾರಿ ಖುಷಿ ಆಪುಂಡು. ದಾನೆ? ನು ಮೈಸೂರು ದಕ್ಕಲು ತೋಡಾಯ್ನಂಚಿನ ಪ್ಯಾಂಟ್. ದಾದಕ್ಕೆ? ನೆಟ್ ಭಯಂಕರ ಉಪಕಾರ ಉಂಡು. ದಾದುಂಡು? ನು ಸೆಕೆಕ್ ಫುಲ್ ಪ್ಯಾಂಟ್. ಒಂದ್ ವೇಳೆ ಸೆಕೆಕ್ ಸೆಕೆಕ್ ಅರ್ಧ ಪ್ಯಾಂಟ್. ಅರ್ಧ ಪ್ಯಾಂಟ್. ಎಂಚ? ಎಂಚ? ಎಲ್ಲರ ಜವನಿಯರ್ ನೇನೆ ಪಾಡೊಂದು ಪೋಡು ಮೈಸೂರು. ಎಂಚ? ಎಂಚ ಅತ್ತೆ? ಯಾನೊಂಜಿ ಜವನೇರು ಇಂಚ ಮನ್ನ ಅರ್ಥ ನಾಕ್ಲೆ ದಾಲ ಪನಾಯರ. ದಾಲ ಪನ್ಪುಜೇರು ಇತ್ತ ಎಂಕಲ್ನ ಪ್ಯಾಂಟ್ ನಿಖಲ್ ಪಾಡುವರಿಗೆ, ನಿಖಲ್ನ ಪ್ಯಾಂಟ್ ಎಂಕಲ್ ಪಾಡೋದಾನೆ తెలిಪು. ಇತ್ತ ವಾಡೆ ಮುಟ್ಟ ಪಾಡ ಪನ್ ಪಂಡ ಎಂಕಲ್ನ ಮಾಲನ್ನು ನಿಖಲ್ ಪಾಡುವರಿಗೆ. ಬರ್ಸಿತನಾ? ಪಕ್ಕ ಕಡೆ ಪಾಡ್ತಾರ. ಅವು ಉಪ್ಪಾಡು. ಉಪ್ಪಾಡು. ನಮ್ಮ ಓಲುಂತಾಯಿನಿ. ಓಲುಂತಾಯಿನಿಂದ ಆಂಡಲ್ ದಾಲಪನ ಈ ರಡ್ಡು ಗಂಟೆ ಒಂಜಿ ಗಂಟೆ ಮುಟ್ಟ ಉಂಡತ ಆನ್ಲೈನ್ ಮಾತ ಉಪ್ಪು. ಆಂಡ ಒಂಜೇ ಒಂಜಿ ಕಾಲ್ ಮೆಸೇಜ್ ಎಂಕ್ ಮನ್ಪುಜ. ಯಾನೇ ಕಾಲ್ ಮಂತ ನೆಲ್ಲೆಪ್ಪೊಡತ. ಅಬ್ಬೋ. ಒಬ್ಬ ತುಂದು. ಒಂಜಿ ಪ್ರಿಯತ್ತ ಮಾಡ ಇದ್ದ ಒಂಜಿ ಡೌಟ್ ಮನ್ಪುನ್ಯ. ಡೌಟ್ ಉಂಡು. ಏಪಲ ಡೌಟ್ ಮನ್ ಬರಬಲ್ಲಿ. ದಾನೆ? ಏಪಲ ಒಂಜಿ ಖಂಡನಿ ಬೊಡೆದಿ ಖಂಡನ ಡೌಟ್ ಮನ್ ಬರಬಲ್ಲಿ. ಸಂಸಾರ ಎಡ್ಡೆ ಪುಜಿ. ಏಪಲ ಒಂಜಿ ಲವರ್ ನಕಲ್ ಡೌಟ್ ಮನ್ ಬರಬಲ್ಲಿ. Lover. ಪೊನ್ನುಲು ಆನುಲ ಮೊಬೈಲ್ ಚಟ್ ಮನ್ ಬರಬಲ್ಲಿ. ಗೊತ್ತಂಡತ? ಲವರ್ ನಕುಲು ಡೌಟ್ ಮನ್ ಬರಬಲ್ಲಿ. ಲವರ್ ಡೌಟ್ ಮನ್ಪೊಲಿ. ಲವರ್ ಡೌಟ್ ಮನ್ ಬರಬಲ್ಲಿ. ಸಂಸಾರ ಹಾಳಾಪುಡು. ಎಂಗ್ ಮೊಬೈಲ್ ಕೊರಿ. ಎಂಕ್ ನಿನ್ನ ಮೇಲೆ ಸಂಶಯ ಪಂಡ ಸತ ಸಂಶಯ. ನಿನ್ನ ಅಂಚಿನ ಮರಲನಿ ಅಂತ ಊತು ಜೀತಂಡ. ವಾ ದೇವರೇ, ವಾಟ್ಸಾಪ್ ಪೊಣ್ಣಾಗ ಮೆಸೇಜ್. ಮಂತ ತತ್ತೇರಿ. ಓ, ಅವು ಪೊನ್ನ. ಅವು ಪೊಣ್ಣೆ ಉಂದ ಪೊರ್ಲುದ ಕುಜಲ್ ಮಾತ ಉಂಡು, ಸಾರಿ ಮಾತ ತುತ್ತು, ಅವು ಪೊಣ್ಣು. ಪೊಣ್ಣು ಸಾರಿ ತುತ್ತುದು ಕುಜಾಲ್ ಬಡಿ ಗುಡ್ಲೆ ಪೊನ್ನೆನಾ? ಅವು ಪೊಣ್ಣೆ, ಉಂದು ಪೊಣ್ಣೆ. ಅವು ಏರು? ಏರು? ಅವು ಸುರುಕು ಬಾ ಉಮೇಶ್ ಮಿಜಾರ್ ಬತ್ತಿಜಾರ. ಅರ್ನ ಹರಿಶ್ಚಂದ್ರ ಪೆರಾಡಿ ಮಲ್ತಿ ಮಾರ ಮೆಸೇಜ್ ಅಕಲ್ ಪನ್ನಿ ಮೈಸೂರಿಗೆ ಒಬ್ಬರೇ ಹೋಗುದಾ, ನಾನು ಬರ್ಬೇಕಾ ಕೇಳಿ. ಒಂದು ಪೆರಡೆ. ಪೆರಡತ್ತು ಪೂಂಜೆ. ಅಲ್ಲ, ಪೊಣ್ಣಗೆ ಮೆಸೇಜ್ ಮಂತಿಜ? ಆಂಟಿಗೆ ಮೆಸೇಜ್ ಮಂತಿಜ? ಏರು ಆಂಟಿ? ತುಲ ಮಲ್ಲ ಬಂಜಿದ ಆಂಟಿನ್ ತುಲೈ. ಓ ದೇವರ. ತೋರದ ಆಂಟಿ ಅವು. ಅವು ಮಲ್ಲ ಬಂಜಿದ ಆಂಟಿ ಎತ್ತು ಮಾರ. ಆಂಟಿ ಅವು. ಅತ್ತೆ. ಅಂದ್. ಅವು ಏರು? ಏರು? ಅವು ಪ್ರಶಂಸದ ಮರುವಿನ ಸಿರುವ ಆಯ್ ಬನ್ನಿ, ನಾಳೆ ನಾವು ಬರ್ದಿಲ್ಲ, ನೀವು ಹೋಗಿ ಇಂದು. ಈ ಕತ್ತಲಿಗೆ ಮುಕ್ಳಿಗೆ ಮೆಸೇಜ್ ಮನ್ಪುನ? ಬೊಕ್ಕ ಏರ್ಲ ತಿಗಿದಿನ ದಾದ ಸೈಪುನು? ಅವಾತೆ ಆಂಡಲ ದಾಲ ಪನ್ ನಿಕ್ಕೆನ ಮಿತ್ತು ಮೋಕೆನ ಇಜ್ಜಿ. ಓ ದೇವರೇ. ಇಜ್ಜಿ. ಬೊಕ್ಕ? ಇಜ್ಜಿ. ಸಿಂಗಾರ ಸಿರಿಯೇ ಧಾರಿಯಂದು ಕಣ್ಮುಚ್ಚಿ ಹೆಚ್ಚಿನ ಮಾರ್ರೆ ಪೊಯ್ಯದ ಗೋರಿ ಕುಂಕಲೆ. ಎಂಚ? ಅದನ್ನ ಕಿನ್ಕ ನಾನ ಎಂಚ ಕಿನ್ಕದ ನುಪ್ಪು నేను ಯಾನ್ ಕಿನ್ಕ పోతే ಎಂಚಿನ ತಿನ್ಪದೆ ಪಂಜಿ ಆ. ನೇ ಆಚೆ ಬರ ಬರ. ಇಜ್ಜಿ, ಎಂಕ ನಿನ್ನ ಮಿತ್ತಿ ಈ ನಂಬುನೇ ಜಿ ನಿನ್ನ ಮಿತ್ತಿ. ನಂಬಡು. ನಂಬುಜಿ. ಯಾನ್ ಆತ್ ಮೋಕೆ ಮನ್ಪು ಚಿನ್ನು. ಇಜ್ಜಿ. ಬಗ್ಗೋ. ಆ? ಬಂಗಾಲ. ದಾದ? ಯಾನ್ ದಾದ ನಿನ್ಯ? ದಾದೆಂದೆ? ಈ ಒಂಜಿ ವೇಳೆ ಈ ಒಂಜಿ ವೇಳೆ ಕರ್ಮಾಂಡ ಯಾನ್ ಜ್ಯೂಸು, ಈ ಒಂಜಿ ವೇಳೆ ಉಪ್ಪಾಂಡ ಯಾನ್ ನೀರು, ವಾವ್. ಈ ಒಂಜಿ ವೇಳೆ ಇಂದು ಗಂಗಸರಾಂಡ ಯಾನ್ ಉಪ್ಪಡಿ, ವಾವ್. ಈ ಒಂಜಿ ವೇಳೆ ಕೋರಿಯಾಂಡ ಈ ಕೋರ್ದ ಪಿ ಈ ಚೆನ್ನಾಗಿ ಕೂತು ಯಾ ಟೇಸ್ಟ್ ಉಂಡಾ? ಚಕ್. ಈ ಕೋ ಇಂದು ಈ ಕೋರಿಯಾಂಡ ಯಾನ್ ತೆತ್ತಿ. ತೆತ್ತಿ, ಜಾಗ್ರತೆ, ತೆತ್ತಿ ಬುಡವು. ರಡ್ಡು ತೆತ್ತಿ. ರಡ್ಡು ತೆತ್ತಿ. ರಡ್ಡು ತೆತ್ತಿ, ಒಂಜಿ ತೆತ್ತಿ ಪುಡಾನ ಪುಡಂಜಿ ತೆತ್ತಿ. ಆಹಾಹಾ. ಹಾ, ಒಂಜಿ ವೇಳೆ ಈ ಆನಾಂಡ ಈ ಆಂಡಲ ಅದ್ದಿ. ಒಬ್ಬರ ಇಂಚಿನ ದಿಕ್ಕುನ. ಉಪ್ಪಡಿಯ ಮಲ್ಲ ಮಲ್ಲ ರಡ್ಡು ಕೊರ್ಕ. ಈ ಆನಾಂಡ ಯಾನ್ ಸೊಂಡಿಲು. ಸೊಂಡಿಲು ಬೋಡಿಯ? ಸೊಂಡಿಲು ಬೋಡು. ದಾಯೆ? ತಿನಿಯರ್ ಇಂಚ. ಆ ತಿನಿಯರ ಬೋಡಪ್ಪುನು. ಈ ಏಡಾಂಡ ಯಾನ್ ನೋ. ಈ ಏಡಾಂಡ ಈ ಏರ್ದ ಪಿಟ್ಟೆ ಅಂಚ, ಎದ್ದ ಪಿಟ್ಟೆ. ಏಡ್ದ ಕಿನ್ನಿ, ಏಡ್ದ ಕಿನ್ನಿ. ಅವೇನ ಪನ್ನಿ ಪಿಟ್ಟೆ ಕೇಡು. ಕಿನ್ನಿ, ಆ, ಪಿಟ್ಟೆ. ಏರ್ದ ಕಿನ್ನಿ. ಕಿನ್ನಿ. ದಾದ ಗೊತ್ತು ನಂಗೆ ಕಿನ್ನಿ ಪನ್ನ ಫ್ಲಾಶ್ ಅಂಡ್ ಒಂದು ನಮ್ಮ ಮಕ್ಳು ಒಂಜಿ ಏರ್ದ ಕಿನ್ನಿ ಬೋಡತೆ. ಅಂದ ಐಕ್ ದಾದ ಅನ್ಪುಡು? ದಾದ ಮನ್ಪುಗ? ದಾದ ಮನ್ಪುಡು, ನಿಕ್ ಏಡ್ದ ಕಿನ್ನಿ ಬೋಡ್ನ ಏಡಿನೇ ಮದಿಮೆ ಆವಡು. ಅಂಚತ್ತಿ ಏಡು ಮದ್ಮೆ ಅವರ. ಬೊಕ? ಆಂಡಲ ನಮಕೊಂಜಿ ಕಿನ್ನಿ ಬೋಡತಿ ಏಡ್ದ. ಪಂಡ ನಮಕೊಂಜಿ ಬಾಲೆ ಬೋಡತ ಅಂತ ಪನ್ಪುನು. ಬಾಲೆ ಬೋಡು. ಐಕಿತ ದಾದ ಮನ್ಪುಡು? ನಮ್ಮ ಮದ್ಮೆ ಅದ ಹನಿಮೂನ್ ಪೋಯಿ. ನಮ್ಮ ಮದ್ಮೆ ಅದೇ ಹನಿಮೂನ್ ಪೋಡ? ಮದ್ಮೆ ಆಪುನೆಕ್ ದುಂಬು ಹನಿಮೂನ್ ಪೋಂಡ ಆವಪುಜ. ಅವು ಆಪುಜಿ. ಮದ್ಮೆ ಆಯ್ ಬೊಕ್ಕ ಪೋಂಡ ಮಾತ್ರ ಅವು ಹನಿಮೂನು. ಮದ್ಮೆ ಆಪುನೆಡ್ ದುಂಬು ಪೋಂಡ? ಅವು ಮುಣು ಮುಣು. ಅವು ಮುಣು ಮುಣು ಎಡ್ಡೆ ಆಪುಣ ಹನಿಮೂನ್. ಈಚೆ ಹನಿಮೂನ್ ಮಾತ್ರ. ಅಂದ? ನಿಕ್ಕೆಂಚ ಆತ ಗೊತ್ತು? ಆತಿ ಅದು ಮಾತ್ರ ನಿನ್ನ ಮಾತ ಗೊತ್ತು ನಂಗೆ. ಮುಣು ಮುಣು. ಮುಣು ಮುಣೆ. ಆ, ಆ. ಹೆಂಗ್ ಕೋಡೆ ಪೋಡು ಗೊತ್ತು? ಕೋಡೆ ಪೋಡು? ಮೈಸೂರು ಪೋಡು. ಮೈಸೂರು ಎನ್ನೊಟ್ಟಿಗೆ ದಾಯ ಹನಿಮೂನ್ ಬರ್ಪುನು? ನಾನೆ. ಎಲ್ಲ ನೀ ನವೀನ್ ಶೆಟ್ಟರ್ನ ಟೀಮ್ ಪೋಪುಜ ಧರ್ಮವಾಗಿ 25,000 ಕೊರ್ಪುಜಾರ ಅಕ್ಕನೊಟ್ಟಿಗೆ ಫೋನ್ ನಮ್ಮ ಕಾಸೋರಿ ಜಾ. ಅಕ್ಕನೊಟ್ಟಿಗೆ ಪೋಂಡ ಅವು ಹನಿಮೂನ್ ಆಪುಜಿ. ಬೊಕ? ಮದ್ಮೆನೊಟ್ಟಿಗೆ ಪೋಂಡ ಮಾತ್ರ ಅವು ಹನಿಮೂನ್ ಆಪುನು. ಅಂದ? ಇಲ್ಲೇ ತಗೊಂಪನ. ದಾಯ ವಿಷಯ ದಾಯ? ಎಂಕ ಹನಿಮೂನ್ ಪೋದು ಎಂಕ ಅಲ್ಪ ಅರಮನೆ ತೂವಡು. ಅದ್ರ ಬೊಕ ಅಲ್ಪ ಕುದ್ರೆ ಉಂಡು. ಕುದ್ರೆಡು ಕುಲ್ಲೋಡು. ಈ ಆನೆ ಪೋದು ಕುದುರೆ ಕುಲ್ಲುನ ಎಂಕಿನ ಅವಶ್ಯ ಮಾರೆ ಕುದುರೆದ ಪಿರಾವುದ ರಡ್ಡು ಕಾರು ಇಂಚ ಅವಶ್ಯ. ಆಟ ಒಂದು ಒಂತೆ ಮಿನಿಂಚ. ಕುದುರೆಡು ಕುಲ್ಲುನು. ಎಂಚ ಕುಲ್ಲುವೆ? ಎಂಚ ಕುಲ್ಲು? ಪಂತ ಕುಲ. ಮೆಲ್ಲ, ಪ್ಯಾಂಟ್ ಮೆಲ್ಲ. ಇಂಚ ಕುಲ್ಲೋಡು. ಇಂಚ ಬತ್ತೋಡು. ಆಯ್ಸ ಓಡೆ ನಿನ್ನ ಅಮ್ಮಡೆ ತೋರಿಸು, ಕುದುರೆಗೆ ತೋರಿಸುದು ಸ್ಟಾರ್ಟ್ ಮನ್ಪುನು. ಸ್ಟಾರ್ಟ್ ಆಯ್ತು, ಸ್ಟಾರ್ಟ್ ಆಯ್ತು. ಓಯ್. ಕುದುರೆ ನಿಂಚ ಬತ್ತೊಂಡ್ರೆ ಇಂಜಿನ ಬುಲೆಟ್ ಕುಲ್ದಿನಿ ಅದೇ. ಯಾನ್ ಕೆಬಿ ಬತ್ತೀನಿ. ಕುದುರೆ ನಿಂಚ ಬತ್ತೊನ್ನು. ಇಂಚನಾ? ಇಂಚ ಬತ್ತೊನ್ನು. ಕುಲ್ಲು ಕುಲ್ಲು, ಬೇಗ ಐಕ್ ಲೇಟ್. ಪಿರಾವುಡ ಸರಿ. ಇಂಚ ಬತ್ತೊನ್ನು, ಯಾನ್ ಪಿರಾಡು ಕುಲ್ಲರೆ. ಜಟಕ ಕುದುರೆ ಹತ್ತಿ ಪ್ಯಾಟೆ ಗೊಗುಮ್ಮ. ಜರದ ಬೀಡ ತಿಂತ ಕರಗ. ಅವು ಕುದುರೆ ದೊಂಕುನಿ. ಎಂಚ? ಅಪ್ಪಣ್ಣ ಎಂಕಲ ಮೈಸೂರದ ಕುದುರೆ ಅಂತ ತೋರದ ಐಕೆ ಎಂಕಲ್ ಒಂದು ಎಂಗಿನ ಪುಂಡಿ ಪೊಕ ಅಂದು ಪಾಡಿನ ಕುಡು ಪಾಡಿನ ಐಕ್ ಐಕ್ ಮಲ ಮಲ ತುಂಡೆ ಬಾವು ಬಾ. ಎಂಕಿತ ಕುದುರೆ ತೂವಡೆಲೆ ತೋಪನ? ಕುದುರೆ ತೂಪನೆಕ್ ಈ ಮೈಸೂರು ಬೋರ್ಡ್ ನಿಜ್ಜಿ. ಬೊಕ? ಇನ್ನು ನಾನು ಪಿಲಿಕುಲಾಗ್ಲೆ ತುಂಬುಪೆ. ಪಿಲಿಕುಲ ಈ ಸಾವಗಲ್ಲೆ ತೋಪುನು. ಮೂಜಿ ನಂಬರ್ದ ಬಸ್ ಕುಳ್ಳ ಈ ಡ್ರೈವರ್ಲೆ ತೊಂಬುದು ಬುಡ್ಕು. ಬೊಕ್ಕಲ ಕಂಡಕ್ಟರ್ ರಡ್ಡು ಸಲ ತೆಲ್ತಿಂಡ ಆಯ್ ಟಿಕೆಟ್ ಲದೆ ಪೂಜೆ. ಎಂಚಿನ ಎಕ್ಸ್ಪೀರಿಯನ್ಸ್ ಮಾರ್ರೆ ಬಂದು ಕಂಡಕ್ಟರ್ ತೇಲ್ತದ ಪಿಲಿಕುಲ ಪೋಪುನ ಏರ್ ಕಟ್ಟಿಬೋದು ಪಾಲ್. ಅತ ಪನ್ನಿಯ ಒಂಜಿ. ಆಂಡಲ್ ಅಳಿಯನಲ್ಲೇ ತೋಂಪು ಜಾತ. ಅದ- ಲೆತ್ತಂ ಪೋಪು ಜಾತಿ. ಲೆತ್ತಂ ಪೋಪೆ. ಎಂಡ ಪಾತೆರ ಬಲ್ಲಿದ. ಪೊರ್ಚು ಪೋ ನಡಪಂಚಿ. ಬೊಗ್ಗು. ಬೊಗ್ಗಾತುಂದು. ಬಂಗಾರು. ಇಜ್ಜಿ. ಚಿನ್ನ. ಇಜ್ಜಿ. ಪುತ್ತಳಿ. ಇಜ್ಜಿ. ಕೂಚಿಲೆ ಬಲೆ. ಉಲೈ ಬೊ ಚೇಚಿಲೆ ಬಲೆ. ಪೋಯೆ. ಬಾಬು. ಎಂಕು? ಓ ನನ್ನ ನಲ್ಲೆ. ಹ? ನೀನಲ್ಲೇ ನಿಲ್ಲೆ. ಓ ನನ್ನ ನಲ್ಲೆ, ನೀನಲ್ಲೇ ನಿಲ್ಲೆ ನಲ್ಲೇ. ಅಲ್ಲೇ ನಿಲ್ಲೆ ಓಲ್ಲೆ. ಹಾ. ಅವಳು ಪಿರಡ್ ಏನ ಅಮ್ಮೆ ಉಲ್ಲೆ. ಇರಂಚೂರು ಕುಲ್ಲೆ. ಏರ್ದೇವು. ಏರ್ದೇವು. ಏರು ಪನ್ನು ಪನ್ನು ಪನ್ನು. ಏರು ಏರು ಪನ್ಪುನು ಏರು ಸೈ. ಏರ್ದೇವು. ಯಾನು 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 ಬಲ್ಲ ಯಾನು ಬಲ್ಲ ಕ್ಲಾಸ್ಮೇಟ್. ಕ್ಲಾಸ್ ಇಡದಾಯ ಪತ್ತ ವೈದಿನಿ. ಕ್ಲಾಸ್ಮೇಟ್. ಕ್ಲಾಸ್ ಇಡದಾಯ ಪತ್ತೊಂದು ವೈದಿನಿ. ಕ್ಲಾಸ್ ಬಂದಾಗ ಎಂಕಲ್ನ ಶಾಲೆಡ್ ಒಂಜಿ ಎಲ್ಲ ಒಂಜಿ ಓಲ್ಡ್ ಮಂಕ್ದ meeting. Old student. Old old student ಒಂಜಿ ಮೀಟಿಂಗ್ ಉಂಡು ಬಂಡೇರು ಕಾರ್ಯಕ್ರಮ. ಐಕ್ ನಿಕಲ್ನ ನಾಟಕ ಅವಡು ಬಂಡೇರು. ನಾಟಕ. ಆ. ಏರ್ ಮಲ್ಪೆರೆ? ನಾಟಕ ಪೂರ ಸೇರ್ದು ಮನ್ಪೆರೆ. ನಾಟಕ ಉಂಡ ನಿನ್ನ? ನಾಟಕ ಯಾನೆ ಬರುತ್ತೆ? ಈಯೇ ಬರತ್ತೀನಿ. ಯಾನೆ ಬರೆತೀನಿ. ದಾದ ನಾಟಕದ ಪುದರ್ ದಾದ? ಬೊಗ್ಗುನ ಬೊಗ್ಗಿ. ಎಂತ? ಬೊಗ್ಗುನ ಬೊಗ್ಗಿ. ಇದು ನಾಟಕಕ್ಕೆ ಏತ್ ಜನ ಒಲ್ಲೆರು? ನಾಟಕಕ್ಕೆ ಪೂಜೆ ಜನ. ಹೌದಾನೆ? ಹೌದು, ಮಿತ್ತನಾಕಲ್ ಪೂರ ಬೋತಿ. ಮೈಸೂರಿಗೆ ಬಂದಾಗ ಒರಿ ಮಾರ್ಕ ಹೋಯ್ ಒಂಜಿ ಕುಡೊಟ್ಟಿಗೆ ಹೋಯ್ ಇದೇ ಬಂದಾಗ ಏರ್ಲಜ್ಜಿ ಅಂಚ ಒರಿ ನೇನು ಪತೋ ಇದ್ದೀನಿ. ಅಂಚ ಮೂಜೆ ಜನ ಯಾವ ಮೂಜಿ ಜನ ನನ್ನ ಗಟ್ಟಿಡ್ ಪತ್ತೋನು. ಮೂಜಿ ಜನ- ಬರ್ಪಿ ಸರಿ ಒರಿಯೇ ಬರೋಡವು. ನೆಕ್ಸ್ಟ್ ಎನ್ನ ಪ್ರಾಣೇಶ್ ಗಂಗಾವತಿ ಪ್ರಾಣೇಶ್ ಲೆಕ್ಕ ಸ್ಟ್ಯಾಂಡ್ ಅಪ್ ಕಾಮಿಡಿ. ಕತೆ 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 ಹೆಚ್ಚಿನ. ಕತೆ ಕತೆ ಬಾರಿ ಶೋಕುಂಡು ಕತೆ. ಒರಿ ಊರುಡು ಒರಿ ಬೊಗ್ಗು. ಬೊಗ್ಗು ಊರುಡು. ಬೊಗ್ಗು ಬಾರಿ ಒಂಜಿ ಎಡ್ಡೆ ಮನಸ್ಸುದ ಬೊಗ್ಗು. ಅಯ್ಯ ಮಾತೆರೆಗ್ಲ ಒಂಜಿ ಬೋಡಾತನ ಒಂಜಿ ಶುದ್ಧ ಮನಸ್ಸುದ ಬೊಗ್ಗು. ಶುದ್ಧ. ಒಂದು ನೆಟ್ ಬೊಗ್ಗು ಏರು? ಯಾನೆ. ಯಾನ್ ಎನ್ನೆ. ಒಂದು ಕತೆ ಬರತ್ತೀನಿ ಏರು. ಯಾನೆ. ಆ. ಬೊಗ್ಗುಲ ಈ. ಯಾನೆ ಯಾನೆ. ಆನ್ ಪನ್ ಪನ್. ಅಂಚ ಆ ಬೊಗ್ಗುನು ಜನಕುಲೆಗ್ ತೂಡ ಬಾರಿ ಖುಷಿ. ಅಂಚ ಬೊಗ್ಗು ತೂದಾನಾಗ ಆ ಊರು ಹೊರ್ತಿ ಬೊಗ್ಗಿಪ್ಪ. ಬೊಗ್ಗಿಲ ಇಡೀ ಊರ್ದಕ್ಲೆ ಬೋಡಾಪುಣ. ಏ! ಬೊಗ್ಗಿ ಬೊಗ್ಗುಗೆ ಮಾತ್ರ ಬೋಡಾಪುನು ಊರ್ದಕ್ಲೆ ಇಂಜಿನ. ಅಂಚ ಬೊಗ್ಗಿಗೆ ದಾದಾಪುಣ ಬಂದಾಗ ಬೊಗ್ಗುಡ ಮನಸ್ಸಾಪುನು ಲವ್ ಆಪುನು. ಆ, ಆ. ಅಂಚ ಬೊಗ್ಗಿ ಪೋದು ಬೊಗ್ಗುಡ ಪನ್ಪೇರು ಯಾ ನಿನ್ನ ಲವ್ ಮನ್ಪೇನ್. ಬೊಗ್ಗುಗು ಆತೊಂಜಿ ಮನಸ್ಸು ಉಪ್ಪುಜಿ. ಏ ಬಂದಾಗ ಬೇತನೆ ಕುಟೊಂಜುಂಡು. ಏ! ಕುಡಂಜಿ ಅತ್ತು ಆ ಎಡ್ಡೆ ಜನ. ಹಾ, ಎಡ್ಡೆ ಜನ. ಕಡೇಕ್ ಒತ್ತೊಂದು ಮೊಕ್ಕಲು ಮಲ್ಪೆ ಬೀಚಿಗೆ ಕೈ ಕೈ ಪತ್ತೊಂದು ಬೊಗ್ಗುಲ ಬೊಗ್ಗಿಲ ಪೈ ಪೊಯ್ಯೇಡು ನಡತೊಂದು ಹೋಗುದು. ಬೊಗ್ಗುಲ ಬೊಗ್ಗಿಲ ಪೊಯ್ಯೇಡು ನಡತೊಂದು ಪೋನಾಗ 25 ಬೊಗ್ರ ನಕಲ್ ಪಿರೌಡ್ ಬರ್ಪ. ಏ! ಅಂಚಜ್ಜಿ ಬೊಗ್ಗುಲ ಬೊಗ್ಗಿಲ ನಡತೊಂದು ಪೋನಾಗ ಒಂದು ಅಕ್ಕಲು ಮದಿಮೆದ ಪಾತೇರ್ನು. ಕಡೇಕ್ ಅಕ್ಕಲು ಮದಿಮೆ ಆಪೇರಿಗೆ. ಮದಿಮೇರು ತುಂಬು ಬೊಗ್ಗಿ ಕಿನ್ನಿದಿ ಒಂದತ್ತ. ಅಂಚಿನದಲ್ಲ. ನೇಟಿತ್ತ ಬೊಗ್ಗಿ ಎನ್ನ ಇಲ್ಲದನ ಅಂದ. ಸಂಶಯ ಬೈದಂಡಿ. ಅಂದದೆ. ಇಜ್ಜಿ. ಒಂಜಿ ಅನ್ಯ ಪುರುಷ ಯಾನ್ ಇಜ್ಜಂದ ಯಾನ್ ಒಂಜಿ ಬೆನಿಯರ ತಾರ ದೆಪ್ಪೆರ ಸುಲ್ಯಾಕ ಪೋತೀನಿ ದಾದನೆ ಮೊಬೈಲ್ ಒಂಜಿ ಬುಡ್ದು ಪೋತೆ ಐಕ್ ಬನ್ನಾಗ ಇಂಚಪುರ ಮನ್ಪುಣೈ ಅಲ್ಲದೆ. ಓ ಪಪ್ಪ. ಹಾ. ಪಪ್ಪ. ದಾದಾ? ಯಾನರೆನ ಮೋಕೆ ಮಾತೊಂದುಲ್ಲೆ. ಓ ದೇವರ, ಓ ದೇವರ, ದೇವರ ಫೋನ್ ಫೋನು, ಓ ದೇವರ ಫೋನ್, ದೇವರ, ಓ ದೇವರ ಫೋನಪ್ಪ ಫೋನ್, ಮಾತ ಫೋನು, ಮಾತ ಫೋನ್. ಔಟ್ ಮಲ್ತೆ. ನಮ್ಮೆರಡ ಪನ್ಪುಣ ವಿಷಯನದೆ. ದಾದ ಪಂಡೆ ಅಂಚಿನ ಸಾವು. ಯಾನಾರ ಔಟ್ ಮತ್ತೆ. ಅವು ಆಗ್ತಿದೆ ಯಾನ್ ಒಂಜಿ ಲೌತ ವಿಷಯ ನಮ್ಮೆರಡ ಪನ್ಪುಣದೆ. ಪಪ್ಪ. ಅಂದದೆ. ಅದು ಆಣ ಮಲ್ಲತ್ ಆಡೆಂ ಕೊಂಚೂರು ಪಾತ್ರ. ಪಾತ್ರ. ನನ್ನ ಏತ ಸೀಸನ್ ನುವೆ ಡ್ರೆಸ್ ಮಾಡುವ ಪನೆಂಕೋರ. ನನ್ನ ತೋಡು 25 ತಿಕ್ಕೊಂಡತ್ತ ಫೋನ್ ಆರಾಟ ಪತ್ತ ಓಡು. ಅರ್ಲರ್ಲಕ ಒಟ್ರಾಸಿ ಮಲ್ಪುಣತ್ತು ಗೊತ್ತಾನತ್ತ. ಹಾ. ಹಾ, ಇಂದು ನಿನ್ನ ಬೇರದಾದ? ಎನ್ನ ಬೇರ ತಾರ ಇದೆ ಪುನಃ, ತಾರ ಇದೆ ಪುನಃ. ತಾರೆ ದೆಪ್ಪು. ಹಾ. ತಾರ ದೆಪ್ಪುನೇ, ತಾರ ದೆಪ್ಪುನೇ ಎನ್ನ ಮಗಳೆಲ್ಲ ಲವ್ ಮಲ್ಪುಣದ. ಹಾ. ಅಲ್ಲನ? ತಾನೆ. ತಾರ ಯಾನ್ ಯಾರು? ಯಾರು? ಯಾನ್ ಒಂಜಿ ಏತ್ ಮಲ್ಲ ಎನ್ನ ಮಗಲೇನೆ ಒಂಜಿ ಡಾಕ್ಟರ್ ಇಂಜಿನಿಯರ್ ಐಸಿಸಿ ಪೂರ ಕೊರೊಂದಿದ್ದಾನೆ. ಐಸಿಸಿ ಕೊರ್ಲೇನೆ ಬಾಂಬ್ ಬಿಡ ಪೋರೆ. ಪೊಲೀಸ್ ಮನ್ಪೇರ ಮಾರ್ರೆ. ಅವ I P S A. IPS. ಅವು ಐಕ್ ಪೂರ ಕೊರೊಂದಿದ್ದಾನೆ. ಹಾ. ನೀನಾನು ಎಂಚಿನ ನೇ ಡಾಕ್ಟರ್ ನಮ್ಮ ಮಗಲೇನು ಏರೆ ಕೊರ್ಪೇರು? ಡಾಕ್ಟರ್. ಇಂಜಿನಿಯರ್ ಮಗಲೇನು ಏರೆ ಕೊರ್ಪೇರು? ಇಂಜಿನಿಯರ್ಗೆ. ಲಾಯರ್ ಮಗಲೇನು ಏರೆ ಕೊರ್ಪೇರು? ಲಾಯರ್ಗೆ. ಮಗ ತಾರ ಇದೆಪ್ಪ ನನ್ನ ಮಗನು. ತಾರ ಇದು ಅವಿಜ್ಜಿ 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 ಅವಿಜ್ಜಿ. ಅವ್ಲ ಅಡ್ಡೆಗೆ. ಅವ್ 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 ಅವ್. ಮೊಕಲ್ನ ಜೋಕ್ಲೇನ್ ಪೂರ ಇಂಜಿನಿಯರ್ ಡಾಕ್ಟರ್ ಅಕ್ಲೆ ಕೊರಡು ಎಂಕಲ್ ನಂಜಿನ ತಾರ ಇದೆಪ್ಪ ನಕಲು ಇಲ್ಲದೆ ಪೂರೆಲ್ಲಕ್ಕೆ ನೀ ಓಡಿಜ್ಜ ಈ ಓಡಿಜ್ಜ ಅಂದು ಬಂಡೆ ಚಾಪುಂಡು ಕೇರ್ನಾಗ ಕುಡ ಬಂದ್ಬಿಡು ಪ್ರಾಯ ಅಂಡು ಈ ಓಡಾ ಓಡು ತೆರಬೆಲ್ಲ ಹಾಕದಂಡು. ಆಣ ಮಲ್ಪುಗ ಈ ಓಡ್ ಮಲ್ಪುಗ. ಹಾ. ಇಂದು ನಿನ್ನ ಪುದರ್ ಎಂಜಿನ? ಎನ್ನ ಪುದರು ವಿರಾಟ್. ಕೊಹ್ಲಿ. ಹಾ? ಕೊಹ್ಲಿ. ಇಜ್ಜಿ, ಮೊಯ್ಲಿ. ಮ್ಯಾಚ್ ಆಪುಜಿ. ಹಾ? ಮ್ಯಾಚ್ ಆಪುಜಿ. ಮ್ಯಾಚ್ ಯಾರ ಎನ್ನ ಪುದರ್ ವಿರಾಟ್ ಕೊಹ್ಲಿ ಆತು ವಿರಾಟ್ ಮೊಯ್ಲಿ. ಅಂಚತ್ತು ಮಾರೆ. ಈ ತಾರ ಇದೆಪ್ಪುನ ಪುದಾರ ವಿರಾಟ್ ಮ್ಯಾಚ್ ಆಪುಂಡ ತಾನೆ ಯಾನಿತ್ತೆ ಎಲ್ಲ ಮದಿಮೆದ ಕಾಕಜಿ ಪತ್ತೊಂದು ಪೋಯೆ ಬಿನ್ನೆರ್ ನಡೆ ಮದಿಮೆದ ಕಾಕಜಿ ಕೊರಿಯೆ ಮದಿಮೆದ ಕಾಕಜಿ ಇಂಚ ತೂಪೇರು ಅನ್ನೆರೆ ಇರ್ನ ಮರ್ಮಯ ವಿರಾಟ್ ಒಯ್ಟ್ ಉಪ್ಪುನಿ ಎಂಕ್ ಮರಟ್ ಉಪ್ಪುನಿ ಪನಿಯಾರ ಆಪುಣ ಆಪುಣ ಇರ್ ಮರಾಠನ್ ಬಾನೋಡ್ಚಿ ಬೊಕ? ಮುಡಿಪಿದಲ್ದ ಇರಾಟ್ ಬನ್ಲೆ ಅಂಚ ಆಪುಜಿ ಹಾ ಆಣ ಅಂಚ ಆಪುಜಿ ಗೊತ್ತಾನದ ಲೇ ಈರ್ ಈರ್ ಪನ್ಪರತೆ ಯಾನ್ ಬಲೇನ್ ಒತ್ತೊಂದನ ಪೊಲ್ಸು ಇರ್ನ ಬಲೇನ್ ಯಾನ್ ಲವ್ ಮಲ್ತದನ ಪೊಲ್ಸು ಮಲೇನ್ ಯಾನ್ ಇಂದು ಟಿ ನೆಟ್ ಫೇಸ್ಬುಕ್ ಕುಡ್ದು ಲವ್ ಮಲ್ತದ ಈತೆ ಇತ್ತೀನಿ ಫೋಟೋ ಈತೆ ಆ ಸ್ಮೈಲ್ ಕ್ಯಾಂಡಿ ಫೋಟೋ ಇದ್ದೀನಿ ದಾನ್ನ ಫೇಸ್ಬುಕ್ ಜವನಿಯರ ಲವ್ ಮನ್ಪೊರ್ಚಿ ಬತ್ತು ತೂಪೆ ಐದು ಬಕ್ಕ ಈತೆ ಅಪ್ಪನಿ ಕಾರ್ ನೆಕ್ಸ್ಟ್ ಅವನಿ ಬನ್ನಿ ಮಾತ್ರ ಎನ್ನ ಮಗಲೇ ಒಂಜಿ ಮಕ್ಕರ್ ಮನ್ಪುಣ ಮಕ್ಕಳು ಮಾಡ್ಕೊಂಡು ಯಾನ್ ಓಡಾಡ್ಲೆ ಯಾನ್ ಪಂಡ ಬೇಜಾರಾವು ಯಾನ್ ಓಡಾಡ್ಲೆ ಜಾತ್ರೆ ದಾಡೆ ಮುರನಿ ಉರ್ವಾದೈತೆ ಪೋಂದಿಲ್ಲ ಇಂದಕ್ಕೆ ನವರಾತ್ರಿಗೆ ಸಂತೆ ದಕ್ಕಲಿಕ್ಕೆ ಎನ್ನಿ ಬಂದ್ರ ಬನ್ನಿ ಬನ್ನಿ ಅಲ್ಲಿ ಇಡಿ ಯಾಕೆ ಕೇಳಿದೆ ದಾದ ಅಂದ್ರೆ ನೀವು ಚರ್ಮುರಿ ಅಂಗಡಿ ಯಾರಲ್ಲ ಯಾಕೆ ಗ್ಯಾಸ್ ಲೈಟ್ ತಂದಿದ್ದೀರಿ ಎನ್ನ ಮಗಲ ಗ್ಯಾಸ್ ಲೈಟ್ ಮಾರ ಆಯ್ತು ಅವು ಬುಡ್ಕ ಈಗ ಇಲ್ಲ ಕಾಯ್ತಲ್ಲ ನೀವು ಕೊಂಚ ಓಕೆ ಇನ್ನು ನೀವು ಇವತ್ತು ಬಂದದಾ ನಾವು ಬುಕ್ ಮಾಡಿ 15 ದಿವಸ ಆಯ್ತು ಅಕ್ಲೆ ಎನ್ನುತ್ತೀನಿ ಉಜ್ವಲ ಯೋಜನೆದ ಗ್ಯಾಸ್ ತಂಡೆ ಅನ್ನು ಮಾಡ ಅಂಚಿನಲ್ಲೇ ನೀವು ಲವ್ ಮತ್ತು ಮದ್ವೆ ಅಪ್ಪ ಬಂದಾಗ ಲವ್ ಲವ್ ಖಾಲಿ ಲವ್ ಮಲ್ಪ ಸಂಸಾರದ ಬಗ್ಗೆ ಗೊತ್ತು ಬೋಡಿ ಅಲ್ಲಿ ಅಂಚಿತ್ತನ ಮಾತ್ರ ಲವ್ ಮಲ್ಪೋಡು ದಾದೆ ಸಂಸಾರ ದಾನೆ. ಸಂಸಾರ ಪನ್ಪುನದ ಬಗ್ಗೆ ಬಾರಿ ಗೊತ್ತು ನೆಂಕ್ ಎಂಚಿನ ಗೊತ್ತು ಸಂಸಾರ ಬಣ್ಣ ದಾದ ದಾದ. ಸಂಸಾರ ಪನ್ಪುನ ಬಂಡಿಲು ಸಂಸಾರ ಪನ್ಪುನ ಪೊರ್ಲುದ ಬಂಡಿಲು ನಮ್ಮ ಜವನೆಟಿಗೆ ಬೇಪೈನ ಪುಂಡಿಲು ಸಂಸಾರ ಪನ್ಪುನ ಪೊರ್ಲುದ ಬಂಡಿಲು ನಮ್ಮ ಜವನೆಟಿಗೆ ಬೇಪೈನ ಪುಂಡಿಲು ಇತ್ತ ಪುಲ್ಯ ಕಾಂಡ ಲಕ್ಕನಗ ಸಾಕಿಜ್ಜಿ ನಮಗೆ ತಿಂಡಿಲು ಗೋಡ ಜವನೇರ ಜವನೆಟಿಗದ ಪುಂಡಿಲು ಪುಲ್ಯ ಕಾಂಡ ಲಕ್ಕನಗ ಇಲ್ಲದ ಬಡದೆ ಲಾಪೇರಿ ಚಂಡಿ ಚಾಮುಂಡಿಲು ಪುಲ್ಯ ಕಾಂಡ ಲಕ್ಕನಗ ಇಲ್ಲದ ಬಡದೆ ಲಾಪೇರಿ ಚಂಡಿ ಚಾಮುಂಡಿಲು ನೆಂತೂದು ನಮ್ಮಂಚಿನ ಕಣ್ಣನಲು ಚಂಡಿ ಪುಂಡಿಲು ಗೋಡ ಜವನೇರ ಜವನೆಟಿಗದ ಪುಂಡಿಲು ಕಾಂಡ ಲಕ್ಕನಗ ಏಪಲಲ್ಲ ಕರ್ಮದ ನೀರು ಪುಂಡಿಲು ಎಡ್ಡೊಂಡು ಪೊಪ್ಪ ಎಂಜಿನ? ಪುಂಡಿ ಚಂಡಿ ಪುಂಡಿ ಚಂಡಿ ಅತ್ತೆ. ಚಂಡಿ ಪುಂಡಿಲು ಚಂಡಿ ಪುಂಡಿ. ಬೋಡ ಜವನರ ಜವನಾಟಿಕೆದ ಪುಂಡಿಲು ಈ ಮಿಂಚಿನ ಜವನರ ನಂಬಿ ಅಂದಾಂಡ ತುಜ್ಪೋರಲ್ಲಿ ನಿಕ್ಲಿ ಸಾದಿಡು ಗುಂಡಿಲು ಎಂಚ? ಸಾದಿಡು ಗುಂಡಿಲು ಇಂಚಿನ ಪನ್ನುಲೆ ನಂಬ್ಯಾರ ನಾಣ ಒಂತೆ ದಿನ ಸೋಚ್ ರಕ್ಕಲ ಕುಂಡಿಲು ರಾಜ ದಾಲ ಮಾತೇರಿ ನಮಕ್ ಲಾಸ್ಟ್ ಖಾಲಿ ಸೆಂಡಿಲು ಎಂಚಿನ ಮರಳು ಮಾತೇರಿ ಮಾರೆ ಒಕಾಗ ನಮ್ಮ ಖಾಲಿ ಸೊಂಡಿಲು ಬತ್ತೊಂದು ಸೀದಾ ಪೋಡು ಮರಲಲ್ಲಕ ಒಟ್ರಾಸಿ ಮಾತೇರಿ ಒಕ ಎಂಜಿನ ಲವ್ ಮಲ್ಪುಣಿ ಕಾಲೇಜ್ ಮರಳು ಗುತ್ತೊಲ್ಲಿ ಕಟ್ಟು ಲವ್ ಮಲ್ಪುಣಿ ಅತ್ತೆ ಹಾ. ಎಂಕ್ ಲವ್ ಮಲ್ಪುಣಿ ಎಂಕ್ ದಾಲ ಬೇಜಾರಿದ್ಯಾ ಹಾ. ಅಂಡ ದಾಯಾನ ಪನೊಂದುಲ್ಲೆ ಪಂಡ ನಮ್ಮ ಏಪಲ ಲವ್ ಮಲ್ತನಂದಾಂಡ ನಮ್ಮ ಅಪ್ಪಮ್ಮಗ ಧೈರ್ಯಡ್ ಪನೋಡಿಯ ಅಪ್ಪಮ್ಮಗ ಧೈರ್ಯಡ್ ಪನೋಡು ಅಪ್ಪಮ್ಮಡ ಪನಂದ ಪೋದು ಮದಿಮೆ ಅಪ್ಪಣಿ ಓಲ ಪೋದು ಕುಲ್ಲುನಿ ಎಲ್ಲ ಕಷ್ಟ ಬಂದಾಗ ಮಲ್ಲ ಒಂಜಿ ಆ, ಆ, ಮಲ್ಲ ಮರನ ಹತ್ತು ದಿನ ಮಲ್ಲ ಗುವೆಲ ತೂತು ಲಾಗಿನಿ ಏರೆಗ ಪೋಯಿನಿ ಅಪ್ಪಮ್ಮಗ ಪೋಯಿನಿ ಅವೆ ಅಪ್ಪಮ್ಮಡ ಪಂಡದ ಮದ್ಮೇಂಡ ಎಲ್ಲ ನಿಕ್ಲೆ ಕಷ್ಟ ಅನಗ ಅಕ್ಕಲ್ ನಿಕ್ಲೆ ಆದೇರ್ ಪೇರ್ ನಿಕ್ಲೆ ಗೊತ್ತಾನತ್ತ ಯಾಂದಲ್ಲ ಲವ್ ಮಲ್ಪೊಡ್ಚಿನ ಪನ್ಪುಜಿ ಲವ್ ಮನ್ಪುಲೆ ಆಂಡ ಎಂಡ ಪಣ್ಣದೆ ಯಾನೇ ನಿಕ್ಲೆ ಮದ್ಮೆ ಅಂತ ಕೊರ್ಪೆ ಗೊತ್ತಾನತ್ತ ಅವು ನಿನ್ನೆಂಚಿನ ಉಲಾಯ್. ಬರ್ತಿ ಉಲಾಯ್ ಪಾಪನ ಬರ್ತಿ ಯಾವ ಹಾ. ಗೊತ್ತಾನತ್ತ ಇಂದು ಇತ್ತೆ ಯಾನ್ ಮದ್ಮೆ ಅಂತ ಕೊರ್ಪೆ ದಾಲ ಬೇಜಾರಿಜ್ಜಿ ಬೇಜಾರಿಜ್ಜಿ. ಹೆಂಗ್ ಒಂಜಿ ನಿಂಡ ಕೇನೇರ್ ಉಂಟು ಹಾ. ನಿಕ್ ದಾಲ ಪರ್ಪುನ ದಾಲ ಅಭ್ಯಾಸ ಉಂಟ she what ಎಂಕ್ ಅರೆ ಪಚ್ಚುಡಗೆ ಎಪ್ಪೆ ಪಜ್ಜ she ಎಡ್ಡೆ ವಿಷಯ ಹಾ. ಎಡ್ಡೆ ವಿಷಯ ಪರ್ಪುನ ಏ, ಪರ್ಪುನ ಬಾರಿ ಹಾಳು ಕುಡಿತ ನಮ್ಮನ್ನು ಕೊಲ್ಲುತ್ತದೆ ಅವು ಎಡ್ಡೆ ವಿಷಯ ಹಾ. ಹಾ. ಪರಿಯರ ಬಲ್ಲಿ ಆವ. ಲಿವರ್ ಪೋಪು ಆವೆ ಬರ್ರೆ ಅನ್ನೆ ಬರ್ಪರ ಯಾನ್ ಪರೋಡ ಪುಂಡ್ಯ ಹಾ. ಯಾನ್ ದಾಯ ಪಂಡ ತಾರೆಗೆ ಪೋಪುನಿ ತಾರದ ಮರಕ್ಕೆ ಪೋಪುನಿ ಹಾ. ಬಚ್ಚಿದ ಬರ್ಪುನಿ ಹಾ. ಬಯ್ಯದ ಬರ್ತು ನಿದ್ರೆ ಬರಿಯರ ಒಂಜಿ ಸ್ವಂಪ ದಾತಿ ಯಾನ್ ಪರ್ದೆ ಜಪ್ಪು ಅವ ಆತ ಪರೊಲಿ ಹಾ, ಸ್ವಂಪ ದಾತ್ ಪರೋಡು ಸ್ವಲ್ಪ ದಾತ್ ಹೊರ ಪರ್ನಾಗ ಸ್ವಲ್ಪ ದಾತ್ ಪರೊಲಿ ఒక ಮುಗಿನ ಕೂಡ ಒಂಚೂರು ಪರೊಲಿ ಇತ್ತು, ಯಾನ್ ಸ್ವಂಪನೆ ಆ, ಚೂರ್ ಚೂರ್ ಬರ್ನ ಗೊತ್ತಾಪ ಅಂಚ. ರಪ್ಪ ಬರ್ನವರ ತರೆ ಕಾಕು ಅಂದ ಅಂದ, ಅಂದ. ನಿಕ್ಕದಾಲ ಪರ್ಪುನ ಅಭ್ಯಾಸ ಉಂಡ ಪಿಂಟ್ ಪಿಂಟ್ ಪರೊಲಿ ಪಿಂಟ್ ಪರೋಲಿ ಪಿಂಟ್ ಪರೊಲಿ ಪಿಂಟ್ ಪರೋಲಿ ಆ ಏತ್ ಪಿಂಟ್ ಆಚಿ ಪಿಂಟ್ ಆಚಿ ಆಜಿ ಪಿಂಟ್ ಪರೋಲಿ ಆಜಿ ಪಿಂಟ್ ಪರ್ನ ಪಡಿಕೆದ ಕಲ್ಲು ರಟ್ಟುಂಡು ಆಜಿ ಪಿಂಟ್ ಪರ್ನ ಪಡಿಕೆದ ಕಲ್ಲು ರಟ್ಟುಂಡು ಒಂದು ವೇಳೆ ಏಳು ಪಿಂಟ್ ಪರ್ಂದ ಇಡೀ ಇಲ್ಲೇ ರಟ್ಟುಂಡು ಭಾಷೆ ಜನ ಪರ್ಪುನ ಬಂದಾಗ ಆನ ನಿಕ್ಕದ ನಿಕ್ಕದ ಲಂಚಿನ ಅಭ್ಯಾಸ ಇಜ್ಜತ ಹೆಂಗ ಅಂಚದಾಲಕ್ಕಿ ಹೊರ ಕಡೆ ಬಂಡ ಉಂಟು ಇಜ್ಜಿ ಅದು ಹೊರ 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 ದಾದ ಬರ್ಪ ಯಾನ್ ಯೂಟ್ಯೂಬ್ ಆ ಪಚ್ಚೆ ಬಾಟ್ಲಿದ ಯೂಟ್ಯೂಬ್ ಅವು ಟರ್ಬೋಗು ಮಾರ ಚಕ್ರಿ ಔಟ್ ಆರ್ ಪೋಗ್ಲತ್ ಟ್ಯೂಬೋರ್ಗ್ ಅಲ್ಲಿಗೆ ಸರಿ ಗೊತ್ತುಂಡು ಆಂಡ್ ಜವನೇರು ಏರ್ಲ ಪರ್ಪೇರ್ ಪರಂದನಕಲ್ ಏರ್ಲಜ್ಜಿ ಕುಶಿಕ್ಲ ಪರ್ಪೇರು ಒಂಚೂರು ಮಂಡೆ ಬೆಚ್ಚೋಗ್ಲ ಪರ್ಪೇರು ಪರಂದ ಈ ಭೂಮಿದ ಮಿತ್ತ ಪರಂದನಕಲ್ ಏರ್ಲಜ್ಜರು ಆಂಡ ಪರ್ನ ನಮ್ಮ ಇತಿ ಸ್ಥಿತಿ ಮಿತ್ತಿಟ್ ಪುರೊಪ್ಪುಡು ಆಂಡ ಈ ಸಂಸಾರ ಒಂಜಿ ಸರಿಯಾದ ಒರಿಯೋಡು ನನ್ನ ದಾದ ಗೊತ್ತುಂಡ ಈ ಅನ್ಯ ಸ್ತ್ರೀಯರ್ನ ಪೂರ ಸಂಘ ಉಪ್ಪೆರ ಬಲ್ಲಿ ಅಂಚಿನ ಓಲು ಅಭ್ಯಾಸ ನಿಕ್ಕಿದ್ದ she ಇದನ್ನ ಗೊತ್ತಿಲ್ಲ ಗೊತ್ತುಂಟಪ್ಪ ಗೊತ್ತುಂಟು ಈರಿ ನಿಮ್ಮ ಗೊತ್ತುಂಡೆ ಕಾಣಲ ವಿಷಯ ಬಂದಿ ನಾನು. ಯಾನ್ ಓಲಾಡ್ನ ತೂಪೆನೆ ಇರಲ್ಲ. ಇನ್ನ ಒಂಜಿ ಒಂಜಿ ಜನ ತೊಟ್ಟಿಗೆ ನಿನಿ ಮುಟ್ಟ ತೂತಿದ್ದೀನಿ. ಬೊಕ? ಮಸ್ತ್ ಜನ ತೊಟ್ಟಿಗೆ ಆಳೆ ಉಪ್ಪಡು. ಅಂಚಿನ ಪುರದಾಲ್. ಅಲ್ಲ, ಹೌದು, ದಾದನ ಸೌಂಡ್ ಬರೋದು, ವೈಬ್ರೇಷನ್ ಆವೊಂದಿದ್ದೀನಿ ಕಡೆ ಅತ್ತ. ಯಾನ್ ಅವೇನು ನಾಡೊಂದಿದ್ದೀನಿ. ಏರ್ನ ಫೋನ್? ಎತ್. ದಾನಿ ಬೇಬಿ ಫೋನ್ ದೆತ್ತೊಂದಿಜ್ಜಾರು, ಬಿಸಿ ಉಲ್ಲರೆ. ಓಕೆ, ಫ್ರೀ ಆಯ್ಬೊಕ್ಕ ಕಾಲ್ ಮಲ್ಪುಲೆ. ಎಂಚಿನ ಎಂಚಿನ ಬಂದಿನಿ, ಎಂಚಿನ ಬಂದಿನಿ? ಅಣ್ಣ. ಇತ್ತ ಎಂಚಿನ ಬಂದಿನಿ? ಅಣ್ಣ, ಅವು ಕಾಲ್, ಅವು ಕಾಲ್ ಮಿಸ್ ಅಣ್ಣ, ಅವು ಕಾಲ್ ಮಿಸ್. ಎಂಚ ಎಂಚ? ಕಾಲ್ ಮಿಸ್. ಬೊಕಾಲ್ ಕೊರ್ನಿ. ಅವು ಕಾಲಿ ಕಿಸ್. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ, ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ, ಬಲೆ ತಲಿಪಾಲೆ ಪಾ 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 ಪಾ, ಬಲೆ ತಲಿಪಾಲೆ ಪಾ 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 ಪಾ. ಸಮರ ಸಾರಥಿ, ಸಾರಥಿ ನಕುಲ್ ನಮ್ಮೊಟ್ಟುಗುಲ್ಲೆ ರೈಟ್. ವಿಶೇಷವಾದ ಅಕಲ್ನ ಪೊಲಬು ಸುರುಟು ಮಲ್ತವನುಗ ಪಲ್ಲೆ. ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ. ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ ನಮ್ಮ ಕುಡ್ಲ ಬನ್ವಂಚಿತ್ತನ ತುಳು ಸಿನಿಮಾದ ನಾಯಕದ ಅಭಿನಯ ಮಲ್ದಿನಾರು. ಈತ ಬೇಗಡೆ ಕೂಡ ಸಿನಿಮಾ ಬರೋದು ನೋವು ಸಿನಿಮಾ. ಅಕ್ಷ. ಮಂಜೂರೈ. ಮಂಜೂರಿ ಎಲ್ಲ ಸುಮಾರು ಸಿನಿಮಾಲೆಡು ಅಭಿನಯ ಮಲ್ದೇರೆ. ಇಟ್ಲ ವಿಶೇಷವಾದ ಮಾನವೇರೆ ಪನ್ನಂಚಿತ್ತಿನ ಒಂಜಿ ಸಂಭಾಷಣೆ ಇನಿಕ್ಲ ಉಂಡು ತುಕ. ಪವಿತ್ರ ಹೆಗ್ಡೆ ಪುತ್ತೂರು. ಗಣೇಶ್ ರೈ. ಸೊಲ್ಮೇಲು ಮಕ್ಕಳಿಗೆ ಇನಾಮ್ ತಿಕ್ಕೊಂಡ ಗೊತ್ತುಜಿ, ಅವು ಅಕೆರಿಗೆ ಗೊತ್ತಾವು. ನಮ್ಗೆ ಸುರುಟೆ ಪಂತ ಪ್ರತಿಯೊಂದು ಕೂಟದಾಗಲೆಗ್ಲ ವಿಶೇಷವಾದ 25,000 ರೂಪಾಯಿ ಪಂಡ 1.25 ಲಕ್ಷ ರೂಪಾಯಿ ಕೊಡೊಂದಿಲ್ಲ. ಇತ್ತ ಪ್ರಸಾದ ಆಳ್ವೇರು ಬತ್ತದು ಒಂದಿನ ಕೊರಡು ಬಂದಕ್ಕೆ ಏನೊಂದಿಲ್ಲ. ಪೋಲಾರ್ ಬೇರ್ ನೆತ್ತ ಗುರ್ಕಾರ್ಲು ಪ್ರಸಾದ ಆಳ್ವೇರು ಆ ಒಂಜಿ 25,000 ಆರು ಕೊರೊಂದುಲ್ಲೇರು ಈ ಕೂಟದಾಕಲೆ. Thank you. ಅಣ್ಣ, ಇರಿಗೆ ಎಂಚಾಡು ಸುರು ಕೊಂಚ ರಡ್ಡು ಪಾತೆರ ಪಾತೆರ ಪಾತೆರೆ ಬೈಕ್ ಜರೆ. ಖಂಡಿತ ಇಂಚಿತ್ತಿನ ಕಲಾ ಪೋಷಕರನ್ನ ಅಗತ್ಯ ಖಂಡಿತ ಬದಲ ಉಂಡು. ಇತ್ತೆ ತೀರ್ಪುಗೆ ಚಿತ್ತಿನ ಪೊರ್ತು ಸುರುಕಾದ ಗುರುವಣ್ಣ ನಡಕೆನೊಂದಲ್ಲ. ಸಮರ ಸಾರಥಿ, ಕೋರ್ಸ್ ನಮ್ಮ ಮಾತಿನ ಮಲ್ಲ ಮಂಜು. ಯಾ, ಅವು ಎಂಚ ಇತ್ತೆ ಆ್ಯಕ್ಚುಲಿ ಆತ ಆ ಕಂಟಿನ್ಯೂಸ್ ಡೈಲಾಗ್ ಉಂಡು, ಅದ ಸ್ಪೀಡ್ ಇಡು ಹೌದಾ? ನೆನಪು ದೀಪಿನ ಅಥವಾ ಬಾಯಿಡ್ ಬತ್ತಿನ ಪನ್ಪಿನ? ಅವು ಪನೊಂದು ಪೋಪುನು. ಬೊಕ ಕೆಲವು ಸೇರ್ಸವನಿ ಇಡೇ ರೇಟ್. ಅತ್ತ ಆ ಸ್ಪೀಡ್ ಬಂಗಣಿ ಅವನ್ ಎಂಚ ಕೊಟ್ಟಾಗ ನೆನಪು ದೀದ್ ಪಾತ್ರನಂತ ನ್ಯಾಚುರಲ್ ಅಂತ ತೋಜೊಂದುಂಡು. ಎಪ್ಪಲ ನೆನಪು ದೀದ್ ಪಾತ್ರ ಒಂತೆ ಯೂಶ್ವಲಿ ಆ ಸ್ಪೀಡ್ ಕಟ್ ಆಪುಂಡು. ನಿನ್ನ ಇಟ್ಟು ಒಂಜೇ ಸ್ಪೀಡ್ ಇಡ್ಬೋದುಂಡು. ಒಂಜಿ ಎಡ್ಡೆ ಒಂಜಿ ಆಪುನ ಕಾನ್ಸೆಪ್ಟ್ ಉಂಡು. ಎಂಚ ಪಂಡ ಮಾತೆರೆಗ್ಲ ತನ್ನ ಜೋಕುಲು ಡಾಕ್ಟ್ರನ್ನ ಮದ್ಮೆ ಆವಡು, ಇಂಜಿನಿಯರ್ ಮದ್ಮೆ ಆವಡೊಂದು ಉಂಡು. ಎನ್ನ ಲೆಕ್ಕ ಕೂಡ ಇತ್ತಂಡು. ಇತ್ತೆ ಒಂಜಾತ್ ಪೊಣ್ಣುಲೆ ಅನ್ಪೇರು ಡಾಕ್ಟ್ರ್ ಬೊಡ್ಚಿ, ಕಾಂಡಿಡ್ದು ಬೇಗ ಮುಟ್ಟ ಉಪ್ಪುಜರು, ಬೋಡನ ಉಪ್ಪುಜರು, ಹಾಲಿಡೇ ಬೋಯರ್ ಆಪುಜಿ. ತಾರ ಇದೆಪ್ಪನ ಯಾವು? ಅತ್ತು ಇಂಜಿನಿಯರ್ ನಕುಲು, ಇಂಜಿನಿಯರ್ ನಕುಲ್ನ ಪನ್ಪೇರು. ಇಂಜಿನಿಯರ್ ನಕುಲಿಗೆ ಇತ್ತೆ ಬತ್ತಿನ ಅರ್ಧ ಇಂಜಿನಿಯರ್ ನಕುಲೆ ಕೆಲಸ ಮಸ್ತ್ ಬಂಗ. ಇತ್ತೆ ತಾರಾಯಿ ದಿಪ್ಪು ನಕುಲು ಮೊಕಲು ಏರ್ ಜಾಸ್ತಿ ಬೆನ್ಪೇರು ಗೊತ್ತುಂಡ? ಒಂಜಿ ತಾರೆಗೆ 100 ರೂಪಾಯಿ. ಒಂದು ತಾರೀಕು ನೂದು ನೂದು ನೂತೈದು ರೂಪಾಯಿ ದಿನಕ್ಕೆ. ಏತ್ ತಾರಾಯಿ ತಾರೇ ಮಿತಾರೆ ಗೊತ್ತು? ಒಂದು ತಾರೇ ಮಿತಾರನೆ. ಒಂಜಿ ಐವ ನೂದು. ಈಗಲೇ ಇಲ್ಲ ನಲ್ವತ್ತಾರೇ ಉಂಡು. ಹೊರ ಬತ್ತನ 4,000 5,000 ದೊಂಬೆ ಅರ್ಧ ಉಂಟು. ಒಂಜಿ ಮೂಜಿ ನಾಲ್ಕು ಗಂಟೆ ಮೂಜಿ ಗಂಟೆ ಫಿನಿಶ್ ಮಲ್ಪೇರು. ಅವಲ ಪೆಜ್ಜು ಜಿಯರು ದಿಪ್ಪುನು ಮಾತ್ರ ಪೆಜ್ಜರೆ ಬೇತ ರೇಟ್ ಉಂಡು. ಬೇತೆ ಹಾಂ, ಬಟ್ಟಿ ಹಿಡ್ಕೊಂಡು ಹೋಗ್ನೆ ಬೇತೇನೆ. ಅಂದೆ. ಪೆಜ್ಜರೆ. ಪಣ. ಪೆಜ್ಜರಲೆ ತಗೊಂಡು. ಓ. ಬಲೆ ನನ್ನ ಪೆಜ್ಜರಲೆ ತಗೊಳ್ಳಿ. ಪೆಜ್ಜವರಿಗೆ. ಒಂದು ಒಂದಕ್ಕೆ ಒಂದು ಸ್ಪಾಟ್ ಹಿಡ್ದು ಹಾಕ್ಕೊಂಡು ಬಂದೆ. ಓಕೆ, ಸೊ ಏನೆಲ್ಲ ಕೂಡ ಹೊರ ನಿಜವಾದ ಬಂದ ಅವು ಓಲ ಪ್ರೊಫೆಷನ್ ಓಲ ಕೆಲಸ ಐಟ್ ಹೆಚ್ಚು ಕಮ್ಮಿ ಇಜ್ಜಿ. ಡಾಕ್ಟ್ರ್ ಆವಡ್, ಇಂಜಿನಿಯರ್ ಆವಡ್, ಎನಿಥಿಂಗ್, ಎಲ್ಲಿಯ ಬೇಲೆ ಮಲ್ಲ ಬೇಲೆ ಅಂದ್ ಇಜ್ಜಿ. ಇತ್ತೆ ನಮ್ಮ ಇಟ ದುಂಬು ನಾಲ್ ವರ್ಣ ಅಂದ್ ಮಲ್ತದೇರು ಬೇಸ್ಡ್ ಆನ್ ಉಪ್ಪುನ ಪಂಡ ಪ್ರೊಫೆಷನ್. ಪ್ರೊಫೆಷನ್ ಮಿತ್ತು ಮೋಕೆ ಎತ್ತಂಡ ಪೂರ ಪೂರ ಬೇಲೆಲ ಒಂಜಿ. ಇತ್ತೆ ಯಾಮನ್ ಮಿನ್ ಇಂಚ ಪಂಡ ಒಂಜಿ ಸೆಕ್ಯೂರಿಟಿ ಗಾರ್ಡ್ ಆಯೆ ನಾಚಿಕೇಡು ಉಂತುಂಡ ಆಯನ ಕೆಲಸ ಮಲ್ಪುನ ಬೇಸ ಇಲ್ಲಡ ಹೋಗ್ಬೇನ ಬೇಟ್ರ್. ಎನ್ನ ಒಂದು ಕೆಲಸ ಯಾನು ಎನ್ನ ಕೆಲಸ ಕರೆಕ್ಟ್ ಆದ ಮಲ್ಪೆ ಪಂಡ ಆಯನತ್ತು ಗರ್ವದಾಯ ಕೊಡರಿ ಪೂಜೆ ಪ್ರತಿಯೊಂದು ಕೆಲಸ. ಇತ್ತು ಆ್ಯಕ್ಟಿಂಗ್ ಆ್ಯಕ್ಟಿಂಗ್ ಪಂಡ ಆಗ ಕೆಲಸದ ಮಿತ್ತು ಮೋಕೆ ಇತ್ತಂಡ he'll just love the job. ಏ ಯಾನ್ ಬಜಿ ಯಾನ್ ನಾಟಕಡ್ ಮಲ್ಪುನ ಮಾರಿ, ಎಂಕ ಪಿಕ್ಚರ್ಡ್ ಮಲ್ಪೋಡು, ಎಂಕ ಪುದರಿಜ್ಜಿ ಆತ ಎನ್ನುಂಡೆ ಯಾವು I am life ಹಿಡ್ದಲ್ಲ ಮಲ್ಬರಲ್ಲ ಬಜಿ. ಸೊ ಆ್ಯಕ್ಚುಲಿ ಒಂದಿಟ್ಟು ರಿಯಲ್ ಪನ್ಪುಂಡ ತಾರ್ದ ದೆಪ್ಪುನಾಗ ಆಯ್ತ ವ್ಯಾಲ್ಯೂ ಗೊತ್ತುಂಡು. ಐಟ್ ಏತ್ ಬೆನ್ಪೇರನ್ನು ಗೊತ್ತುಂಡು ಮಾತ್ರ ಯೂಶುವಲಿ ಉಪ್ಪುಂಡು ಎನ್ನಡ್ದು ಏನ ಜೋಕುಲು ಎನ್ನ ಪ್ರೊಫೆಷನ್ ಬರ್ರೆ ಬಲ್ಲಿ ಇಂದು ಉಪ್ಪುಂಡು ಅಕ್ಪಣಗ ಐತ ಬಂಗ ಆಯಾಗ ಉರಿಯಾಗ ಮಾತ್ರ ಗೊತ್ತುಪ್ಪುಂಡು ಬೇತೈತ ಬಂಗ ಅಕ್ಲಿಗೆ ಮಾತ್ರ ಮಲ್ತಿನ ಅಕ್ಲಿಗೆ ಗೊತ್ತು ಮಾತ್ರ ಗೊತ್ತುಪ್ಪುನು ಯಾಮನ್ಪಿನ ಎಂಚ ಪಣ್ಣಾಗ ನಟ್ಟು ನಕುಲ್ಲ ಕೊಡೋರಿ ನಟ್ಟು ನಾಯಕೊರ್ನಾಗ ఆయన ಏರಿ ಎಂಚ ಉಂಡು ತೂಪೇರಿಗೆ ಆ ಪ್ಯಾಲೇಸ್ ಎದುರ ಪಂಡ ಜನಕುಲು ಇಡ್ಡೆ ಉಂಡು మన ಇನ್ಕಮ್ ಎಡ್ಡೆ ಉಂಡು ಒಂದು it is ತೂಪಿನಿ ಯೂಶುವಲಿ ಜೋಕುಲ್ನ ಭವಿಷ್ಯಕ್ಕೆ ತೂಪಿನಿ that is ಅವು ಎಕ್ಸೆಪ್ಟೇಬಲ್ ಕಾಮಿಡಿ ಪಂಚಸ್ ಕಂಡೌಟ್ ಆಯ್ತಂಡೆ it was I think ಹೆಂಗೆ ಹೆಂಗೆ ಖುಷಿ ಆಯ್ತದ ಪಣ್ಣಾಗ ಆ ಫ್ಲೋ ಉಂಡತ ನಿಖಲ ಮಾತಾಡ್ನಲ್ಲ ಮಾತಾಡ್ನಲ್ಲ ಫ್ಲೋ ವಾಸ್ ಜಸ್ಟ್ ಅಮೇಝಿಂಗ್ ತೂವಂದು ಪುನಾಗ ತೂವಂದು ಪುಗಾಂದ ಲವ್ಡ್ it. ಸೊಲ್ಮೆಲು doctor Shivasharan Shettar. Actually ನೆಕ್ಕೊಂಜಿ ತಾರೈ ದೆಪ್ಪುನೇ ಇಕ್ಕಲ್ಲ ಒಂಜಿ ಇನ್ಸ್ಟಿಟ್ಯೂಟ್ ಶುರು ಮಲ್ದನ್ನ ಐಕಲ ಡಿಮಾಂಡೆಡ್ ಇತ್ತು ಟ್ರೈನಿಂಗ್ ಸ್ಕೂಲ್ ಅದೆಲ್ಲ ಮಲ್ಪೋಡು ಆ್ಯಕ್ಚುಲಿ ನಿಜ ಅದೇ ಮಕ್ಕರತ್ ಎಡ್ಡೆ ಡಿಮಾಂಡ್ ಉಂಟು ಐಕಿತ. ಮಂಜುರೈ ಲೆಕ್ಚರರ್ ಇಂಚಲ ಕನ್ನಡ ಟೀಚ್ ಮನ್ಪೆ ಮಲ್ಪೆ ಅಕ್ಲಿಗೆ ಅರ್ಥ ಆಪುಂಡು ಗೊತ್ತಿತ್ತು. ಅದು ಯಾನ್ ಎನ್ನ ಪೋಸ್ಟ್ ಗ್ರ್ಯಾಜುಯೇಷನ್ ಮಂತನಿ ಶಿವಣ್ಣನ ಕಾಲೇಜ್ ಅಂಚಾದ ಎಂಕ್ ಬಾರಿ ಪ್ರೇಮಕಾಂತಿ ಕಾಲೇಜಿಡ್ ಯಾನ್ ಯಾನ್ ಎಜುಕೇಷನ್ ಕಂಟಿನ್ಯೂ ಮಲ್ತೀನಿ. ಸೊ ಇತ್ತೆ ಇನ್ನೊಂಜಿ ಜಾಬ್ ಒಂದು ಬಂದ ಶಿವಣ್ಣನ ಕಾಲೇಜಿಡ್ ಕಲ್ತದ ಒಂಜಿ ಎಡ್ಡೆ ಸಂಸ್ಥೆ ಕೆಲಸ ಶ್ರೀರಾಮಕೃಷ್ಣ. ಅದು ಮಂಜು ಎಂಗೆ ಒಂಜಿ ಡೌಟ್ ಇರು ಕ್ಲಾಸಿಗೆ ಪೋನಾಗ ಜೋಕುಲು ಮಾನವೇರೆ ಪನ್ಪುಜರ? ಅವಳು ಜೋರು ಉಪ್ಪೆ ಮಸ್ತ್ ಜೋರು ಅವಳು ತಿಳಿಪೇರ ಪುರ ಇಜ್ಜಿ ಮೋನೆ ಪೂರ ಸೀರಿಯಸ್. ಇರು ಸೀರಿಯಸ್ ಆದೈತೆ ಲಾಸ್ಟಿಗೆ ಮುಜೆ ಜನ ಅವರಿನ. ಅವು ಲಾಸ್ಟ್ ಮೂಮೆಂಟ್ ಮೈಸೂರು ನಾನು ಕೆಲವರು ಪಂಡೇರು ಹೆಂಗೆ ಲೈಟ್ ಬೋಪ ನೆಟ್ ಬೋಪ ಅಂತ ಮೈಸೂರಿಗೆ ಹಾಕ್ಲಿ ಒರಿ ಅಂದ ದಾಂಡ ನೆಟ್ ಪೋಂಡ ಅಂಚ. ಅತ್ತು ಬಕ್ಕ ಸುರುಕು ಅವು ಟೈಮ್ ವೇಸ್ಟ್ ಮಂತೀನಿ ಬೋರ್ಡಿಂದ ಟೈಮ್ ವೇಸ್ಟ್ ಮಂತೀನಿ ಅತ್ತು ಸ್ಕಿಟ್ ಅಂಚೆ ಸ್ಟಾರ್ಟಿಂಗ್ ಹಾಂ ಸ್ಕ್ರಿಪ್ಟೆಡ್ ಇತ್ತನ ಅತ್ತು ಅವಳು ಪಂಡ ಇಜ್ಜಿ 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 ಒಂದು ದಾದಾತನ ಗೊತ್ತುನ ಎನ್ನ ಲೆಕ್ಕೋಡು ಪಂಡ 25 ಇಟ್ಟು 15 ಇಂಕಿ ಅಥವಾ 20 ಇಂಕಿ ಒರ್ತಿ ಯಾನ್ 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 ಜಾಸ್ತಿ ಆತ ಮಲ್ಪ ಪಾತ್ರ ಯಾನ್ ಜಾಸ್ತಿ ಎಂಕಿ ಬೋರ್ಡು ನಕಲ್ ಬಂಡಿರ ಜಿಜ್ಜಿ ಎಂಕುಲ ಮಲ್ಪ ಅದು. ನಾನು ಒಂತೆ ದಿನ ಮೌಡಿ ಆತೆ ದಾಲ ಇಜ್ಜಿ ನೆಟ್ ಕವರ್ ಅವಡು. Okay Manju, all the best, all the best. Thank you. ಸೊಲ್ಮೇಲು ಅಂಚನೆ ವಿಶೇಷವನ್ನು ಸೊಲ್ಮೇಲೆ ನಂಗೆ ಒತ್ತಡು ಮರ್ಗಿಲ್ದ ಸಹಕಾರ ಕೊರೊಂದು ಪುನಕಲೆಗಳ ಪನೋಡು ಖಂಡಿತವಾದ್ಲ ಬಿ ಎ ಪ್ಲೈವುಡ್ ಅಂಚನೆ unity hospital Akshaya kitchen equipments Akshaya aquatic ಅಂಚನೆ Bhargav enterprises the Raymond shop Sharada resorts ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತದ ಐತೊಟ್ಟಿಗೂ ರೈ ಎಸ್ಟೇಟ್ ಮಕ್ಕಳ ಸಹಕಾರ ನೆನವರಿಕೆ ಮಲ್ತದ ಅಗಲಿಗೆ ಉಡಲಗಂತದ್ದು ಸೊಲ್ಮೇನ ಪನೊಂದು ಮಾತ್ರೆಗಳ ಕುಡರ ಬೊಕ್ಕರ ಸೊಲ್ಮೇನ ಪನೊಂದು ಇನ್ನಿತೆ ಈ ಸಂಚಿರ್ದು ಅಗಪ್ಪ ಸೊಲ್ಮೇಲೆ. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿಪಾಲೆ ಪಾ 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 ಬಲೆ ತಲಿಪಾಲೆ ಪಾ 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 ಪಾ. ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲು ಪತ್ತೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್. ಈ ಲೇಸಿಗೆ ಬಲದಿಂಜಾದೇರು Sun premium refined sunflower oil, Santosh 2 star rice Bhadravati, citadel developers. ಬಲೆ ತಲಿಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ.